ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಮಚ್ಚ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲೆ ಬಂಜಿ ಬ್ಯಾನ್ಯಾನೆ ಬಂಜಿ ಧ್ಯಾನ್ಯಾನೆ ಶಿವ ಶಿವ ಶರಣು ದೇವೋ ನಾನಿನ್ನ ದಾಸನಯ್ಯ ಓ ದೇವರೇ ನನ್ನ ಜೀವನ ನವೀನ ಲಕ್ಕಾಂಡ ಯಾವ ದೇವರೇ ಬಂಜಿ ಬ್ಯಾನ್ಯ ತಡೆ ಉಜ್ಜೆ ಬಂಜಿ ಬ್ಯಾನ್ಯ ತಡೆ ಉಜ್ಜೆ ಪಂಡಿತರೇ ಪಂಡಿತರೇ ಬರ್ತೀರ ಪಂಡಿತರ್ಲ ಇದ್ದೀರ ಮೂಲು ಅಂದಯ್ಯ ಪಂಡಿತರು ಒಲ್ಲೇರಿಯಾ ಬಗಯಾನೇ ರೇ ಈ ಗೊಬ್ಬರದ ಬುನ ಎತ್ತ ಏ ಪಂಡಿತರು ಯಾನೇ ಅಂದಯ್ಯ ದೂರ ಹೋಗ್ತೀನಿ ಏ ಚೂರು ಪತ್ತಲೆ ಆವಮ್ಮ ಅರ್ಬುದ ಪರ ಪುಡಾಯಿ ಪತ್ತಲೆ ವನ್ దాగా మనకి చర్బి ఆ. ఎంత జిన్న జరిపేరాకుండా ఆ. పోతుండా జబడావు అవును దాదాయా ಪುಲ್ಯಕ್ಕ ಅಂದ್ರೆ ಮೂಜಿ ಗಂಟೆ ಬೊತ್ತೆ ಮೇಯ್ತು ಒಂಜಿ ತುಂಡು ಕುಂಟಿಜ್ಜಿ ಅಂದ ಹಾ ಅವು ಮರ್ದದ ಬೇರ್ಗನ್ರವ ಇನ್ನು ಆಟಿ ತಮಾಷಾನಾ ಆಟಿಡಮ್ಮ ಸತ್ಯೆ ಬಕ ಅವು ಮೂಜಿ ಗಂಟೆ ಪುಲ್ಯಕ್ಕೆ ಪೊಂಡ ಮಾತ್ರ ಇಟ್ಟು ಸತ್ತು ಇಪ್ಪುನು ಹಾ ಬಕ ಲುಂಗಿ ಮಾಡೋ ಬೋದಾ ಇರವರ್ನ ಹುಲ್ಲೆ ಆತಂದಿ ನಮಗ ಹಾ ಕತ್ತಲೆಡ್ಲ ತೂಪೇರ್ ಮೇ ಭಂಡ್ರೆ ಪೂಜಿ ಹಾ ಹಾ ಮುರಾನಿ ಮಗ ಯಾನು ಸಂತೆ ಬೋದಿತ್ತೆ ಮಗ ಹಾ ಫುಲ್ಲು ಜನಂಬೆ ಹಾ, ಹಾ, ಹಾ. ಜೋರ್ ಗಾಲಿ ಬಾತದಿ ಅನ್ನ ಸೀರೆಲ್ಲ ಲಂಗಲ ಮಿತ್ ಮಗ ದಾದಾವ್ತಾರ ಮಾತ ತೂಪೇರತ್ತ ಹಾ ಯಾರಪ್ಪ ಮುಚ್ಚೊಂಡೆ ಅಂಬೆ ದಾದಾ ಕಣ್ಣು ಆನಂದ ಪರಬಿ ಅಂತ ಯಾವ ಹಾ. ರಡ್ಡು ಬಗ್ಗೆ ತಬೇರ್ ದಾದ ಯವು ಏ ಒಂದು ಉರಿ ಕಂಡೆದ ಬಕ್ಕೊಂಜಿ ಕಂಡೆ ಉರಿತ್ತ ಉರಿ ಕಂಡೆ ಒಯ್ಕವು ಅವು ಕಂಡೆ ಉರಿಕ್ ಬಕ್ಕ ಕಂಡೆ ಉರಿ ಉರಿ ಕಂಡೆಗ್ ಅಟ್ಲ ಒಂಜೇತಯ್ಯ ಕಂಡೆ ಬೇತೆ ಬೇತೆ ಮಧ್ಯ ಬೇರೆ ಅಂತ ಪಂಡಿತರೆ ಹಾ ಬಂಜಿ ಬ್ಯಾನೆ ಹಾ ಪಾರೆ ಬಯ್ಯಾಗ ಒಂಚೂರು ಬಾಗ್ಲಿಯ ಅದು ಹೇಗೆ ಬಂಜಿ ಬ್ಯಾನೆ ಶುರು ಆಗ್ತಲ್ಲ ಇಲ್ಲೇ ದೊಡ್ಡ ಯಾನ್ ಎರೇಗ್ಲ ಪಾಡ್ನಕ್ಲೆ ಒಂಜಿ ಒಟ್ಟ ಮರ್ದು ಬರೆ ದಯವನ್ನ ಎಂಜಿನ ನಿಂದರಿ ದುರಭ್ಯಾಸ ಏಪಲ್ ಮನ್ಸ ಇಪ್ಪರಲ್ಲಿ ಆವು ಆವು ಮನ್ಸಾಗಿ ಜೀವನ ಒಂದು ದೇವರ ಕೊರ್ಪುನ ಒಂಜಿ ಏಪಲ್ ಒಂದು ಬರಲ್ ಪರಲ್ಲಿ ನನ್ನ ದನ ದೂರಾಭ್ಯಾಸ ಮಾಡ್ಕೊಂಡು ಪಂಡಿತರೆ ಹಾ ಅವು ಏನ ಮರ್ದ ಮರ್ದತ್ ಬಕ ಮಧು ಬಕ ಇತ್ತ ದುರಭ್ಯಾಸ ಮಲ್ಪರ್ಚಿ ಬಂಡಾರು ದೂರ ಅಭ್ಯಾಸ ಮಲ್ಪೊಡ್ಚಿ ಒಂದು ಕೈತಲ್ದ ಮಧು ಮೂಲೆ ದಿಕ್ಕು ಎನ್ನ ಒಟ್ಟಾರ ಧೈರ್ಯ ಮುಂಚು ಕೊಂಚ ಆಶೀರ್ವಾದ ಪಡೆ ದೀರ್ಘ ಆಯುಷ್ಮಾನ್ ಕಾರ್ಡ್ ಬಾವ ಆಯುಷ್ಮಾನ್ ಕಾರ್ಡ್ ಹತ್ತು ಮಾರ್ರೆ ಅವು ದೀರ್ಘಾಯುಷ್ಮಾನ್ ಭವ ಕಾರ್ಡ್ ಬೋರ್ಡ್ ಮೇ ದೈಗೆ 5 ಲಕ್ಷ ತಿಕ್ಕುಜ ಅಂದಯ್ಯ ಪನ್ನಕ್ಕ ಉಂದಿಯರು ಏ ಉಂದಿಯರಂಗ್ ಗೊತ್ತಾಯ್ತಿ ಒಂದು ನಮ್ಮ ಸುಮತಿ ಅಕ್ಕ ನಮಗೆ ಅಧ್ಯಕ್ಷ ಇತ್ತೆ ಅಧ್ಯಕ್ಷ ಅದೇ ಓಟು ಇನ್ನಾತೀನಿ ಅಂದ ಅಧ್ಯಕ್ಷ ತಿಂದಿರಿ ಪನ ಎನ್ನ ಎದುರುಡೆ ತೊಂಬೆ ಚಡ್ಡಿ ಬಾರಂದೆ ಬಲ್ತೋತೀನಿ ಹಾ ಅಧ್ಯಕ್ಷ ಐತೆ ಅನ್ನಂದು ಅವರ್ಯ ಹಾ. ಅಂದ್ರೆ ಎನ್ನ ಕಂಡನೆ ಉಳ್ಳೇರ್ತ ಹಾ, ಹಾ. ಆರು ಸ್ವಾತಂತ್ರ್ಯ ಹೋರಾಟಗಾರದ ಅಧ್ಯಕ್ಷ ಎಂಬೆ ಅಂದ ಬೊಕ ಹಾ. ಆರ್ನ ಗತ್ತಿದ ಅದ ಹಾ ದುಂಬು ಬ್ರಿಟಿಷರ್ ಯುದ್ಧ ಬರ್ನಾಗ ಹಾ. ಒರಿ ಮಗೆಲ್ಲ ಇಜ್ಜೇರಿಯ ಬಕ ಹಾ ಈ ಎನ್ನ ಕಂಡನೆ ಧೈರ್ಯ ಹೋದು ಹಾ ಬ್ರಿಟಿಷರ್ನ ಕಾರ್ಲ ಕೈಲ ಕರ್ತು ಬಿಡ್ತು ಐದಾರೆ ಮಂಡ್ಯ ಕಡ್ತೋಲ್ಲ ಅತ್ತ ಅವೇನು ಸುರುಕೆ ಒರಿ ಕರ್ತಿದ್ಯ ಎಂಬೆ ಓ ಬಾಬಾ ದಾದಾ ಕುಟುಂಬ ಬಂಜಿದ್ಲ SCDCC ಒಂದುಂಟು SDCC ದಾದಾ ರಾಜೇಂದ್ರ ಕುಮಾರ್ನ ಬ್ಯಾಂಕ ಮಾರೆ ಅವತ್ತು ಮಾರೆ ಎಸಿಡಿಟಿ ಅವೇ ಅವೇ ಹಾ ವರಾಮ ದೇವ ಹಾ. ಎಸಿಡಿಟಿ ಅಂದಲ್ಲ ಅವ್ ಮಗ ಹಾ. ಗ್ಯಾಸ್ಟಿಕ್ ಕತ್ತುಂಬೆ ಹೌದೇ ಇದೇ ಸಮಸ್ಯೆ ಟಾಯ್ಲೆಟ್ ಇದೆ. ಟಾಯ್ಲೆಟ್ ಉಂಟು ಹಾ. ಟಾಯ್ಲೆಟ್ ಉಂಟು ಟಾಯ್ಲೆಟ್ ಮೂಲೆ ಪಿರೋಡು ಎದುರುಡಿ ಪುನಃ ಒಂದೇ ದೊಡ್ಡ ಪಾಡ್ನಂತೂ ಅಭ್ಯಾಸ ಉಂಡಿರಿ ಹಾ ಒಂಚೂರುಂಡು ಒಂಚೂರುಂಡು ದಾಲ ಬೀಡಿ ವೈಪೋರ ಅಂದಯ್ಯ ಹಾ ಬೀದಿ ಪನ್ನ ನೆನಪಾನ್ ಹಾ ನನ್ನ ಕಂಡ ನಗು ಜೋರ್ ಬೀದಿ ವೈಪು ನಾ ಮರ್ಲಿಯ ಹಾ ಕಾಂಡೇರ್ದು ಬಯ್ಯ ಮುಟ್ಟ ಹಾಲೈನ್ ಕಟ್ಟು ಪೋಪುನ್ ಮಗ ಅಂದ ಎಂಚಾಂಡಲ್ಲ ಬೀದಿ ವೈಪು ನಾ ಉಂತೋಡ್ ಪಂಡೆ ಹಾ ಯಾನ್ ಯೋಗೋ ಭಾರ್ಯ ಮಗ ಬುಡಿಯರ ಆರು
ಯೋಗ ಪಾಡ್ನಾಗ ಒಂಜಿ ಕೈಟ್ ಹೋಯ್ತೊತ್ತೇರ್ ಮಗ ಬೊಕ್ಕ ಯೋಗ ಪಾಡಿ ಬಕ್ಕ ಕಾರ್ಗ್ಲ ಕೈಟ್ಲ ಒಟ್ಟು ಹೋಯ್ಪೇರೆ ಎಂತಿ ಪುಣ್ಯನ ಫ್ಯಾಮಿಲಿ ಮಾರೆ ರಾಮ ದೇವರೇ ತಡೆ ಉಜ್ಜೆ ಮಗ ಒಂದೇ ದೊಡ್ಡ ಪ್ರಾಯ ಒಂದು ಬತ್ತನ್ ನನ್ನ ಕುಸಾಲ ಗೊಬ್ಬು ಮಲ್ಪುನತ್ ಆಹಾ. ಹಂಡಿ ಲೆಕ್ಕ ಇರೇಗ್ ಮಿನಿ ರಾತ್ರಿ ನಿದ್ರೆ ಕಜ್ಜರ್ನ ಬೇರೆ ಮಿನಿ ಒಲೊಂಡ ಅಂಜಾಯ ಪಂಡಿತಾರ್ಯ ಹಾ ಅಂಜಿಯ ಹಾ. ಎಂಕ್ ಜೋರ್ ಮರಲ ಆಟ ಅದ ಹಾ, ಹಾ. ಎಂಕ್ಲ ನವೀನ್ ಶೆಟ್ರ್ ಇದ್ದಾರ ಅಂದೆ ಎಂಕ್ಲ ಒಂಜಿ ತೂಚಿನ ಆಟ ಏತಾವು ದಾದಾ ಅನ್ಪಾರ ಹಾ ಹಾ. ಈತ ನಿದ್ರೆ ಕಜ್ಜಲ್ರಿ ಆಪುಜಿ ಆತ ಮಗ ಹಾ, ಹಾ. ಅಂತ ಬೇಗ ಬರ್ಕಂದು ಕಾಡೆ ಪಂಡದ ಎಂಕ್ಲು ಒಟ್ಟುಗ ಆಟ ಹೋಯ್ನು ಮಗ ಹಾ. ಬೇಗ ಆಟ ಮುಗಿದನು ಬೇ ಹಾ. ಆಟ ಬರ್ನ ಪುಲ್ಯ ಆತನು ಮಗ ಹೌದಾನೆ ಪುಲ್ಯಾಯಿನಿ ಯಾನ್ಲ ನವೀನ್ ಶೆಟ್ರಲ ಬೈಕ್ಡು ಪೋನಗ ಮಗ ಒಂಜಿ ಐನ್ ಪೆತ್ತ ತಾಜಿ ಜೇದಿಯ ಅಂದ ನವೀನ್ ಅನ್ನೆ ಜತ್ತದು ಹೈಗೆ ಪೆತ್ತೋಳು ಪಾಪನಾಯ ಇಜ್ಜಪ್ಪ ಪೆತ್ತ ಬಂದ ದಾದವು ಗೋಮಾತೆ ಗೋಮಾತೆ ಹಾ. ಅವು ಅಮ್ಮ ಹಾ. ಯಾನ್ ಪಂಡೆ ಅಮ್ಮ ಅಂದು ಲೆಪ್ಪು ಪೋಪುಂಡು ಬಂಡ ಹಾ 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 పోయారు అమ్మ అందు బండిరు ಹಾ. 4 పెత్తల కొంపు బే ಅಂದ బొక్క నా ఎత్తు సల అమ్మ పండల ಒಂಜಿ పెತ್ತ పోయినే ఇచ్చి మగ ಹೌದಾನೆ అవు బొక్కతో నా అమ్మత్తు ಬಗ పొప్ప ಒಪ್ಪ ಬಂಡ బోరింబే బొక్క యాను పోదు పండే ಹಾ పొప్ప ಹಾ. ಒಂಚೂರು ಲಕ್ಕಿಲೆಂದು ಹಾ. ಸತ್ಯ ಪಂತ ಎಂಕಲ ನವೀನ್ ಶೆಟ್ಟಗಳ ಪುಲ್ಯ ಮುಟ್ಟಲ್ಲ ಅಪ್ಪ ಅಮ್ಮ ಪಪ್ಪ ಅಮ್ಮ ಪಂದು ಪುಲ್ಯ ನವೇ ಗೊತ್ತಿಜಿ ಹಾ. ಬೊಕ್ಕ ಯಾಂಡ್ಲಾರ್ಲ ಕೊಟ್ಟಾರ ಚೌಕಿ ಪೋದು ಚಾಪಾರ್ದು ಬತ್ತ ಹೆಚ್ಚಿನ ಇತ್ಯದ ರೀಲ್ಸ್ ಭಯಂಕರ ಕಾಮಿಡಿ ಮಾರೆ ದೊಡ್ಡ ರೀಲ್ಸ್ ಭಾರಿ ಕಾಮಿಡಿ ಅಂದಯ್ಯ ಇದು ರೀಲ್ಸ್ ಒಂದು ಗೊತ್ತ ನಿನಗೆ ನಾನೇ ಗೊತ್ತಂತೆ ಓವಾಂಡಲ ರೀಲ್ಸ್ ದ ಸಾವಸತ್ತು ಮಗ ವಾಹುರಿಯ ಕುಲ್ದ ಲಕ್ಕರೆಗ ಪೂಜಿ ಲಕ್ಕದ ಕುಲ್ಯರೆ ಪೂಜಿ ಮಗ ಡಾಕ್ಟರ್ ನಗಡೆ ಫೋನ್ ಉಂಡಾತ ಡಾಕ್ಟರ್ ವೈತ್ ಕಟ್ಪೇರ್ ಐತಾ ಒಂಜಿ ಬಂಗಾನೆ ಬರ್ಚಿ ದೊಡ್ಡ ಅವು ಒಂದು ರೀಲ್ಸ್ ಹತ್ತಿಯವು ಬಕ. ಅವು ಪೈಲ್ಸ್ ಇಂತ ರೀಲ್ಸ್ ದೊಟ್ಟು ಫೈಲ್ಸ್ ಲ ಹೋಗುಂಡ ಅವು ದುಂಡೆ ಹೋದು ದೇವರೇನೆ ಓ ದೇವರೇ ಇಂಕ ತಡೆ ಉಜ್ಜಿ ಬಂಜಿ ಬ್ಯಾನೆ ಅಪ್ಪುಡು ಮಗ ಬಂಜಿ ಬ್ಯಾನೆ ಅಪ್ಪುಂಡು ಜೋರ್ ಬಂಜಿ ಬ್ಯಾನೆ ಅಪ್ಪು ದಾಲ ಮಂಡೆ ಚಲ್ಪಡ್ತಿ ಯಾರಿಜ್ಜನ ಅಂಗ್ಲಿಜ್ಜರ ನಂದ ಎಂತ ಊರುಗು ಮಾತಲ್ಲ ಐಕು ಉಪಕಾರ ಮಲ್ಪಾತ ಮಗ. ಎಂಕ ಪುಲ್ಲಿ ಅಂತ ಇಜ್ಜೇರ್ ಯಾನೊಂಚೂರು ಉಸಾರ ಮುಟ್ಟ ಎನ್ನೊಟ್ಟು ಕುಲೊಂದು ಏನಂತ ಉಪ ನಮಗ ಖಂಡಿತ ದುಬ್ಬೇನೆ ಆವ್ ಮಗ. ಅಧ್ಯಕ್ಷೆ ಅಧ್ಯಕ್ಷರು ಪಂಡಿತರೆ ಹಾ ಹಾ ಏನ ನಲ್ಲ ಮಗ ಎಡ್ಡೆ ಮರ್ದು ಕೊಡ್ತು ಒಂಜಿ ಬತ್ಕಲೆ ಮಾರೆ ಹಾ. ಏತ್ ಬಂಗ ಅಂಡಲ ಹಾ. 25 ತಾರೀಕು ಮುಟ್ಟ ಒಂಜಿ ಬತ್ಕೊಡೋ ಬಂಜು ಹೌದಾ ಈಗುಮೆ 24 ಓಟು ಉಂಟು ಆಯ್ತು ಒತ್ತನೆ ಗೊತ್ತಂಡ ಕೇಸ್ ಅದು ಕೋರ್ಟ್ ಬೋಡಾವು ವರ ಮಜವ ಹಾ. ಕೋರ್ಟ ಹಾ. ಕೋರ್ಟ್ ದೊಂಜಿ ಸಾವಾಸ ಬರ್ಚಿ ಹೇಗೆ ದೊಡ್ಡ ಯಾನು ಒಂದಿನ ಸಾಕ್ಷಿ ಪಂಡ್ರಗಂದು ಕೋರ್ಟ್ ಹೋಯ್ನ್ ಮಗ ಹಾ. ಜಡ್ಜಿ ಬರ್ತದು ಆರ್ಡ್ರ್ ಬಂದಿರ್ ಈರೇನ ಬಂಡರು ಯಾನು ಒಂಜಿ ಕ್ವಾರ್ಟರ್ ರಡ್ಡು ಕಬಾಬ್ ಪಂಡ ಎಂಚ ಉಲೈಲೆ ಸೋತ್ಯಾರ ಅಂಚನೆ ಪಿಜೈ ಬಿಡ್ತೀರ್ ಮಗ ಓ ರಾಮ ಚೆಕ್ ಮಾಡು ಒಂಜಿ ತಕ್ಕ ಮಲ್ಪಲೆ ಡಾಕ್ಟ್ರೆ ಇದಕ್ಕೆ ಓಲ ಅಭ್ಯಾಸ ಇಜ್ಜಿಂದಿಜ್ಜಿ ಪೂರಲ ಅಭ್ಯಾಸ ಉಂಡು ತುಗ ಒಂತೆ ಒಲ್ಪ ಬೇನೆ ಒಲ್ಪ ಓ ಬೇನೆ ಒಲ್ಪ ಅಮೂಲು ಎಂಚಿನಿ ಬಂಜಿರ್ ಬರಲ್ಲ ಖಂಡಿರ್ ಬರ್ಪುಲ್ಲ ಯಾ ಶಾಮ ಕಟ್ಟಿ ಥೇರ ಜಲಿಕ್ ತುಗ ಒಂತೆ ದೇರ್ಪುಲೆ ತುಗ ಒಟ್ಟಿಗೆ ಬತ್ ಕಡೆಗಿಂದ ಸಟಾರ್ ದೇರ್ಪು ನಾವು ಅಂಚತ್ತಿ ತೋಜೆ ಹೊಡಿಗೆ ಮಗ ಏ ಅಂಚತ್ತಿ ಬಂಜಿ ತೋಜಾಲೆ ಅಂತೆ ಅನ್ಮನ್ ಅಂಚನ ಹಾ. ಹಿಂಗ ಮಗ ಅಂಚ ತೋಜಂಡ ತೂರ ಪುಂಡಿ ಡಾಕ್ಟ್ರೆ ತೋಜನಕ ಸರಿ ತೋಜೋಡು ಆ ಮಗ ಹೆಚ್ಚಿನ ಸಾಮ್ಯಾನ ದೆಪ್ಪು ನಾವು ಅಂಚತ್ತು ಮಗ ಪಂಡಿತೇರತ್ತ ಮಾರ್ಲೇಬ ಚಕ್ಕು ಮಲ್ಪೊಡಿಗೆ ಮಗ ಅಂಚತ್ತಿ ಯಾನೆ ಯಾನೆ ತೂಪೆ ಹಾ. ತುಗ ಮೂಲ್ ಬೇನೆ ಉಂಡ ಒಂಚೂರು ಬ್ಯಾನೆ ಉಂಡಿಯಾ ತುಗ ಮೂಲ್ ಬೇನೆ ಉಂಡ ಅಲ್ಲಿ ಒಂಚೂರು ಉಂಡಿಯಾ ಗ್ಯಾಸ್ ಉಂಡ ಇದಕ್ಕೆ ಗ್ಯಾಸ್ ರಟ್ಟು ಬುಕ್ ಮಲ್ದೆ ಬೋದು ಜಿಯಾ ಓಯೇ ಮಕ್ಕ ಓ ಗ್ಯಾಸ್ ಬಂಜಿಡ್ ಗ್ಯಾಸ್ ಉಂಡಾಗೆ ಎನ್ನಿ ಬಂಜಿರ್ ಗ್ಯಾಸ್ ಇತ್ತು ಅಂದೆ ಬುಕ್ ಮಲ್ಪೋಡು ಅಂಜತ್ತೆ ಹಾ ತುಗ ತುಗ ಒಂಚೂರು ಬಾಯಂಗಲೆ ತುಗ ಬಾಯಿಗೆ ನೀರು ಬಾಡಂದ ಏತಿನಾಂಡಿ ಎಂಕುಲಾಯ್ಕೆ ಕಾಪು ಇತ್ತೆ దాని బర బుల్లలు పంట అయితే కాపున్ కెర్రతు పన కెర్రతు పన అంజత్ అలాదు పాప దాని నుంచి కూడా మల్పులి అరే మల్పులి నాదే ఉంటే ಅದೇ ದೊಡ್ಡ ದೊಡ್ಡ ಇರು ಕೋಪ ಮಲ್ಪಾರ ಬಲ್ಲಿ ಇತ್ತ ಇರೇಗ್ ದೂರ ಹೊಡು ದಾಲ ತೋಜೊಂದು ತುಲೆಗೆ ಅಂದಿಯ ಮಗ ದೂರಡಿ ಏರು ತಮ್ಮಿತ್ತು ಕುಲ್ಲೊಂದು ಬಲ್ಲು ಬೀತೊಂದು ಬರೊಂದುಲ್ಲೆ ಮಗ ಅಂದ ಏರ್ ಗೊತ್ತುಂಡವು ಏರವು ಎಮೆ ಯಮೆತ್ ನಮ್ಮೆ చెర్పానా మర్దు కొద్ది సమాల్పుల పండ ఓదే తడే ఉజ్జా డాక్టరే ఈ రొంచూరు ముట్టులే ಚೂರು ಮನಸ್ಸು ಗಟ್ಟಿ ಮಲ್ಕೊ ಯಾಂದೆ ಒಂದು ಜಬ್ಬು ನನ್ನ ಜಾಸ್ತಿ ದಿನ ಬರಂದ 25 ತಾರೀಕು ಮುಟ್ಟ ಟಕ್
25 ತಾರೀಕು పోతాం ಅವು ನನ್ನ ರಡ್ಡು ವಾರಲ್ಲ ಬರಂದು ಆಯ್ತಾ ಕರ್ಲಿಗ ಪಟೆ ಹೊಟ್ಟೆ ಬುರ್ದು ಐಕ್ ನನ್ನ ಓಲ್ಲ ಹೊಸತ್ತೊಂಜಿ ಮಿಷಿನ್ಗುಲ್ಲ ಓಡೋ ಹಾ ಪತಿ ಹಾ. ಒಂದು ಕರ್ಲ ಕಪಟೆ ಹೊಟ್ಟೆ ಬುಡ್ದುಂಡತ್ತ ಅಂದು ಐಕ್ ಒಂಜಿ ಗಿಣ್ಣೆ ಒಂಜಿ ತುಂಡು ಕರ್ಬದಿ ಇದು ಎಳ್ಳು ಮಲ್ತನ ಅಲ್ಲ ಅಂದಯ್ಯ ಆ ವೆಲ್ಡ್ ಉಂಡತ್ತ ತಗಡೆ ನೀನು ಪಿರೋದು ಇದು ವೆಲ್ಡ್ ಮಾತಾಡ. ಪಿಜೈ ಬರೆ ಬಲ್ಲಿ ಬಾಕಿ ನಂಚಿನಾಯ ಕೆರ್ಪಣಬೆ ನಮ್ಮ ಅಧ್ಯಕ್ಷ ಎಂತಾನೊಂದು ಇನ್ಫ್ಲುಯೆನ್ಸ್ ಮಾಡ್ತು ಬದುಕಯ್ಯ ಅದು ಅವು ಇಂಪ್ಲೆನ್ಸ್ ಏನಾರು ಬರೋದು ಬದುಕಾಗ ಅಂದಯ್ಯ ಪಂಡಿತರೇ ಯಾನೊಂದು ಬದುಕಂಡ ಏಜಿನ ಬದುಕುವೆ ಇಲ್ಲೇ ದೊಡ್ಡ ಹಿರಿಗ ಆಸೆದಾದಂಡು ಮನ್ಲೆ ನಾನೊಂಜಿ ರಡ್ಡು ವಾರ ಆತೆ ಓ ರಾಮ ದೇವ ಅದಾಗಿ ಅಂದಯ್ಯ ರಡ್ಡೆ ವಾರ ಬದುಕುನ ಮಗ ಎಂಟು ಪುಲ್ಲೆರ್ಲಿ ಏರ್ಲಿಚ್ಚಿ ಮಗ ಮಾತನಿಗೀಲಿ ಒಂದು ಸೈಯರ್ದು ಬಂದು ಎನ್ನಂಜಿ ಆಸೆ ತೀರ್ಪಾವರ ಮಗ ಖಂಡಿತ ಓ, ಈರ್ನೊಂಜಿ ಆಸೆ. ಏನು ಅವ್ರು ಬಂದಿರಿ ಏನ ಅವ್ಡು ಮನ್ಲೆ ಯಾನು ಸೈಯರ್ ತುಂಬು ಹಾ. ಹೊರ ನಿಗಿಲ್ ಸೈಪರ ಮಗ ಕಚ್ಚಿದ ಒಕ್ಕಡಿಜಿಪ್ಪ ಮಾತಾಡ ಸತ್ಯ ಇಂದ ಮಗ ನಂಗೊಂದು ಭಾರಿ ಆಸೆ ಮಗ ಸೈಯರ್ದು ಮೊಂಜಿ ಮದಿ ಮ್ಯಾವರು ಮಗ ತಕ್ಕ ಮಾರ ಮರಳಿ ಐಕ್ಲ ಕೈಗೋರು ಬೊಕ್ಕಡಿಜಿಂದ ಕಟ್ಟకు ಹೋಗ್ಬಿಟ್ಟು ಇರೋ ಮಂಟಪ ಬೋರ್ದು ಒಂದು ಅತ್ತೆ ಮೇ ರಡ್ಡು ಕಡೆ ಇಟ್ಲ ಇಪ್ಪನು ಕೂವೆ ತಂಬೆ ಮತ್ತೊಂದು ಎಂದ ಕೋಟಿ ಗಟ್ಲೆ ಅಷ್ಟು ಮಗ ಆಹಾ. ಒಂಜಿ ವೇಳೆ ಇಂಕ ಮತ್ತೆ ಮಲ್ತಾರು ಈಗಲೇ ಇಟ್ಟು ಪಾಲ್ ಕೊರಪೆ ಪಂಡಿತರು ಇಲ್ಲಿ ಎನ್ನ ಫುಲ್ ಕನ್ನಡ ಅಧ್ಯಕ್ಷರ ಹಾ ಹಾ ಓಲು ಕೋರ್ಟ್ ಕೇಸ್ ಎಂಚಿನ ಏರ್ ತಾಂಡ್ರನಲ್ಲಿ ಅಂಬಿಟ್ಪೆ ಹಾ, ಪೂಜಿ ಹಾ, ಗೊತ್ತಾಡತ್ತ ಹಾ. ಇತ್ತ ಈರ್ ಏನು ಮಾಡ್ಬೇಡ ಬಂಡ ಹಾ. ಇತ್ತ ಒಂಜಿ ಆನ ಅವಡತ್ತ ಒಂಜಿ ಪರ ನಾಡು ಉಂಡ ಆನ್ ಎಂತ ರೆಡಿ ಉಂಟು ಈ ಬೊಕ್ಕ ಸಮಸ್ಯೆ ಅಂಡೆ ಇಲ್ಲತ್ತ ಮೂರು ಆನಲ್ಲ ಅಜ್ಜರೇ ಓಕೆ ಎಂಜಲ್ಲ ರಜ್ಜರೇ ದಾದಾ ಬಣ್ಣಿನಂಬೆ ಹಾ ಲಕ್ಕೆರೆಗೆ ಆಪುಜಿ ಎಂಚೊಂಡು ಭಾರಿ ಲಾಯ್ಕೊಂಡು ಯಾ ಮತ್ತೆ ಜಾಗ್ರತೆ ಆಡ್ಪೋಡು ಹೊಟ್ಟೆ ಮುರ್ದುಂಡಿಯಾ ದಾದೆ ಲುಂಗಿ ಇಂದೇ ಅಜ್ಜರೇ ಇರೇ ಕೊಂಚ ಮದ್ಮೆ ಮಲ್ಪಡು ಬಂದುಲ್ಲ ಇರ ಹಾ ಬಂಡ ಮಾತ್ರ ದಾದ ಬಣ್ಪಯ ಹಾ. ಎಂಕ್ ಲಕ್ಕೆರೆಗೆ ಕೂಡುಜಿ ಕುಡೆ ಎಂಕ್ ಮತ್ತೆ ಮಲ್ಪೋನ ಇರ್ ಸುರೂಕು ಒಂಜಿ ಅಜ್ಜಿನ್ ತುಲಿ ಇರೆಗ ಹಾಂದ್ ಮಂಡ ಮಾತ್ರ ಮಲ್ಪುಂಡು ಅಲ್ಲೇ ಲಕ್ಕರ ತೀರು ಜಿಂದು ಬಂಡರು ಒಂದು ಅನ್ಲಕ್ಕಿ ನತ್ತಿಯ ಬೊಕ ಏನನ್ ಲಕ್ಕ ಎಂಚ ಅಜ್ಜಾವ ಚೀಪು ಚೀಪು ಎಲ್ಲ ಚೀಲ ಚೀಪ್ ಚೀಪ್ ಎಲ್ಲ ಚೀಪ್ ಚೀಪ್ ಎಲ್ಲ ಚೀಪ್ ಚೀಪ್ ಎಲ್ಲ ಚೀಪ್ ರಂಗು ತುಂಬಾ ದೊಡ್ಡದು ಅವನಿಗಿಂತ ನಿಂದು ಚಿಕ್ಕದು ನಿಂದು ತುಂಬಾ ಚಿಕ್ಕದು ಇವನಿಗಿಂತ ಅವನು ದೊಡ್ಡದು ಸರಿಯಾಗಿ ಯೋಚಿಸಿರುವೆ ಈ ವಿಷಯನೇ ತುಂಬಾ ಚೀಪು ನಿನ್ನೊಳಗಿರುವ ಜಾತಿ ಧರ್ಮ ಈ ವಿಷಯವೇ ತುಂಬಾ ಚೀಪು ಒಂದು ರಡ್ಡು ಬಾತುಕೋಲಿ ಓಡಿ ಹೋಯ್ನಿ ಬಾತ್ಕೊಳ್ಳಿನ ಬತ್ತದು ಗೂಡುವಾಣಿ ಹಿಂದೆ ಅವ ಎಂಚಿನ ಸೌಂಡ್ ಶಬ್ದ ಎಂಚಿನ ಏ ಅವ ಅಜ್ಜರ್ನ ಕುಂಜಾಂಬೆ ನಾಳೆ ಎನ್ನೋಡ್ತಿ ಏ ಲಕ್ಕಂಬೆ ನನ್ನ ಅಜ್ಜಿ ವಲ್ಲ ಸೈಪುಣದಾನ್ಯಾ ಕಂಗ್ರ್ಯಾಚುಲೇಷನ್ಸ್ ಅಜ್ಜಿ ಬೋದು ಅಮ್ಮ ಒಂದು ಏನಂತ ಹಾ ಅತಿ ಒಂದು ಇತ್ತ ಆನಾಂಡತ ಆನವತ ಹಾ. ಇತ್ತ ಮತ್ತೆ ಆಪುಂಡು ಇತ್ತ ಒಂದು ಎಂಗ್ಲಿಗೆ ಒಂಜಿ ಪೇಪರ್ ಸೈನ್ ಪಾರ್ದು ಒಂಜಿ ದಾದ ಮಗ ಆಸ್ತಿ ಎಂಗ್ಲಿ ನಮ್ಮದ ಆಸ್ತಿ ಶುರು ಕಾಂಡೆ ಯಾನು ವರ್ತಿಯ ಮಗ ನಿಗಲ್ಲಿ ಕೊಡ್ತುವೆ ಹಾ. ಇಸೆ ಯಾನು ವರ್ತಿಯನ ಬೊಕ? ಬಂಜುಡೊಂಜಿ ಕೊಡ್ಡಿ ಒಂದಿಜ್ಜೆ ಐಕ್ ವರ್ತಿಯ ಆಸ್ತಿ ಓರಮ್ಮ ದೇವರೇ ಎಂತ ತಡೀರಿ ಗುಜಿ ಪತ್ತು ಮಗ ಮಾತಾ ಉಳ್ಳ ರಕ್ತ ನಿಗಲು ಸೈಪ ಮಗ ಬಂದಿ ಬೇನೆ ತಡ್ಕೊಂಡು ಪೂಜಿ ಮಗ ಇಜ್ಜಿ ಏನುಲ್ಲತ್ತ
ಏಕಾಡ್ ಮುಟ್ಟ ಅಜ್ಜಿ ಸೀದೆ ಎತ್ತಾರ ಮಾರೆ ಈ ಮರ್ದು ಗೆರ್ದು ಕೆರಿಯರ ಅಂದ ಮಾರ ಪಕ್ಕಡೆಗೆ ಇನ್ನೊಮ್ಮೆ ಓ ಏನ ಬೇಡ. ಬಿಟ್ಟಿದ್ದೀನಿ ಕೆರಿಯತ್ತ ನನ್ನ ಹೆಂಗೆ ಏನು ಗತಿ ನೀ ಗಂಟ ಅದು 5 ನಿಮಿಷ ಆತಜಿ ಮಾರೆ ಆತ್ಬೇಗ ಬುಡೇದಿ ಅಂದಾಂಡ ಉಂತ್ಲೇ ಒಂಜಿ 5 ನಿಮಿಷ ಈರು ತೂಲಿ ಮರ್ದು ನಡತೋಂದು ಉಂಡಿತ್ತೆ ಒಂಜಿ ರೆಡ್ ಮೂಜಿ ಇತ್ತ ಅಜ್ಜಿ ಉಂಡತ್ತ ಹಾ. ಪಂಜಿನಾಲ್ ಬಂಡಾರತ್ತ ಅಂದೆ. ತಿಡ್ಕಲಕ್ಕೊಂದು ಸುಡ್ಕಬೋಡು ಹಾ. ಬಾಲ್ಯಕ್ಕೆ ಬೆಟ್ಟ ಅಂದ ಅವು ಪಿತ್ತರ್ಗಾಕಿ ನಿಮ್ಮ ಯಾಕಡಿ ಪಿತ್ತಲಕ್ಕಿದೆ ಅಂದೆ ತೌಸಯ್ಯಡ್ ಈ ಯಾನ್ ಬಂಜಿನಾಲಿಂದಾಯಗನ್ ಪನಿ ಗೊತ್ತ ಈ ನನ್ನ ಜಬ್ಬುನ ಕಾಸ್ಲೂಟು ದೀ ಧರ್ಮ ಗುಲಾಯ್ ಪಾಡೊಂದು ನನ್ನೋರೇನಕ್ಕೆ ಕಾಸಡು ಬಂಜಿ ತಿಂಜಾವೆ ಅಂದ್ ಏನು ಅನ್ಬಿಡ್ತಿ ನಮಕ್ಕೆ ಬಂದು ದೇವೇರು ಕೊಡ್ತೀನಿ ನಮಗೆ ಫಲ ತಿಕ್ಕೊಂಡು ನನ್ನೋರೇನಕ್ಕೆ ಆಸೆ ಮಾಲ್ಪರವಲ್ಲಿ ಅತಿ ಔಸಯ್ಯಡ್ ಹಾ ಇರ್ತ ಮರ್ದು ಕೊರಿಯಾರತ್ತ ಅಂದೆ ಕಷಾಯ ಅಂದೆ ಅವು ಕಷಾಯ ಎಂಚೆ ಮಾರ ಆತರಪ್ಪ ಗುಣ ಏನು ಅವು ಕಸ ಎತ್ತೆ ಬೊಕ್ಕ ಗಂಗಾರ ಕಲಾಶಿಲ್ಪ ನಿಧಿ ಉಡುಪಿ ಅಕಲ್ನ ಪುದರ್ಕೆಂದು ಪೊಲಬ್ ಮಲ್ತ ನಡೆಯೋಕೆ ತೀರ್ಪುಕೆನ್ವೆ ನಿತಿನ್ 80 ಬಡಗಟ್ಟು ಉಡುಪಿ. ಸುರೇಶ್ ಶೆಟ್ಟಿ ಕುಕ್ಕುಂದೂರು ಕಾರ್ತಿಕ್ ಎರ್ಮುಂಡೆ ಪ್ರಜ್ವಲ್ ಕುಂದರ್ ಕೊಡಿ ಬೆಂಗ್ರೆ ತೀರ್ಪುಕೆನ್ವೆ ಡಾಕ್ಟರ್ ಆರ್ ಕೆ ಶೆಟ್ರೆ ದೊಡ್ಡನ ಆ್ಯಕ್ಟ್ ಬಾರಿ ಪರ್ಫೆಕ್ಟ್ ಆದಿತ್ತಂಡು ಒಂಜಿ ಹಾಸ್ಪಿಟಲ್ದ ಸ್ಟೋರಿನ ಪತ್ತೊಂದು ಲಾಸ್ಟ್ ದೊಡ್ಡಾಗ ಒಂಜಿ ಮದ್ದೆ ಮಲ್ತಾರತ್ತ ಆ ಸ್ಟೋರಿಗೆ ಮಾತ್ರ ಭಾರಿ ಮಾನು ನಂಚಿನ ಸ್ಟೋರಿ ಭಾರಿ ಲಾಯ್ಕಿತ್ತಂಡು ಅಂಡ ಖಾಲಿ ಕಾಮಿಡಿ ಪಂಚ್ ಬರೋದಿತ್ತೀನಿ ದೊಡ್ಡಡ ಮಾತ್ರ ಬಾಕಿದ 3 ಜನ ನಿಕ್ಲು ಇತ್ತಾರೆ ನಿಕ್ಲಲ್ಲೋ ಪಂಚ್ ಬರೋಡಿತ್ತಂಡು ಎನ್ನಲ್ಲಿ ಕೊಡು ದಯಪಡದ ಕಾಮಿಡಿ ಶೋ ಏತು ಜನ ಆಯ್ಕೆ ಇನ್ವಾಲ್ವ್ ಆಪರದ ಆರು ಮಾತ್ರ ಒನ್ ಸೈಡೆಡ್ಲಿ ಅವನು ಪತ್ತೊಂದು ಪೊಯ್ಲೆಕೊಂಡು ಆ್ಯಕ್ಟ್ ಸೂಪರ್ ಬಾದಿತ್ತಂಡು ಸ್ಟೋರಿ ಲಾಯ್ಕ್ ಇತ್ತಂಡು ಖಾಲಿ ಒಂಜಿ ಕಾಮಿಡಿದ ಪಂಚಸ್ ನಾನಂತೂ ಜಾಸ್ತಿ ಇತ್ತಂಡ ಎಡ್ಡೆತ್ತಂಡು ಬನ್ನ ಎನ್ನ ಅನುಭವ ಥ್ಯಾಂಕ್ ಯು ಸಲ್ವಲು ಸುರೇಶ್ ಅಣ್ಣ ಒಂಜಿ ಗ್ರ್ಯಾಂಡ್ ಫಿನಾಲೆ ಬಂದಾಗ ಒಂಜಾತ್ ನಿರೀಕ್ಷೆ ಹೈಟ್ಲ ಗ್ರ್ಯಾಂಡ್ ಫಿನಾಲೆದ ಕಡೆತ ಶೋ ಒಂದು ಬಾರಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಬಂದಿದೆ ಕಲಾ ಶಿಲ್ಪ ನಿಧಿ ಪೊರ್ಲ ಬಾರಿ ಟೀಮ್ದ ಪುದಲ ಬಾರಿ ಪೊರ್ಲು ಒಂಜಾತ್ ವರ್ಷ ಪಿರಾವಡು ಬದುಕು ಸರಳ ಇತ್ತಂಡು ಕಾಯಿಲೆ ಕಮ್ಮಿ ಇತ್ತಂಡು ಐಕ್ ಇತ್ತ ಲೆಕ್ಕ ಅಲೋಪತಿಕ್ ಡಾಕ್ಟರ್ ಎಲ್ಲ ಎತ್ತಿದ್ದಾರೆ ಊರಿಗೊಂಜಿ ಪಂಡಿತರು ಇತ್ತಾರೆ ಎನ್ನ ದೊಡ್ಡ ಪನೊಂತಾರೆ ಎನ್ನ ಅಜ್ಜಿ ಪನೊಂತಾರೆ ಎಂಕುಲು ಕಿಂಗಿ ಪನಕ ಬಾಟ್ಲಿ ಬಸ್ ಪಂಡಿತರನ್ನೇ ಬೋಬಿ ಮಾಡೋದು ಆ ನಿನೇ ಬಂದು ಪೂರ ಆ ಪಂಡಿ ಸತ್ಯ ಉಂಟು ಕಾಣೆ ಸೂರ್ಯ ಮೂಡೋಡು ತುಂಬು ಪೋದು ಅವನ ಕಂದ ನೈಟ್ ಸತ್ತು ಒಪ್ಪೋಡು ಯಾಕೆ ಮೆಡಿಕಲ್ ವ್ಯಾಲ್ಯೂ ಪುಂಡು ಬಂಬಿನ ಮಾತು ನಾವೇನು ಪೂರ ಆ ನಿರೇ ಬಂತು ಕೊರಿಯರು ಅಂಚೆನೆ ಆಯುಷ್ಮಾನ್ ಭಾರತ್ ಎಂಕಲ್ನ ಬಾರಿ ಪೆರ್ಮೆದ ಒಂಜಿ ಸ್ಕೀಮ್ ಅವು 5 ಲಕ್ಷ ರೂಪಾಯಿದ ಅವೆಲ್ಲ ಬಂದು ಕೊರಿಯರು ದೇ ಬಂದಾಗ ಓಲಕ್ಕಾಲೆ ಅವನು ಶೂನ್ಯ ಸೃಷ್ಟಿ ಹತ್ತು ನಾವು ಜನಕಲ್ ನೋಡಿತ್ತಿನ ವಿಚಾರಂಗೆ ತಂದು ಅವೇನು ಜನಮಾನಸ ಮುಟ್ಟೋದನ್ನ ಕೆಲಸ ಅಂಚಾದ ಪನ್ಪೇರು ಎಲ್ಲಿಂದ ಬಂದಿರಿ ಎಂದು ಕೇಳಬಹುದು ನೀವು ಜನರ ನಡುವೆ ಎಂದು ಹೇಳುತ್ತೇವೆ ನಾವು ಮತ್ತೆ ಎಲ್ಲಿಗೆ ಎಂದು ಕೇಳಬಹುದು ನೀವು ಜನರ ನಡುವೆ ಎಂದು ಹೇಳುತ್ತೇವೆ ನಾವು ಬಣ್ಲೆಕ್ಕ ಬಹುಶಃ ಇಂಜಿನ ಬೇತೆ ಒಂಜಿ ಸ್ಕಿಟ್ಟಿನಲ್ಲಿ ಪಸಂದು ಒಂಜಿ ಸಾರಾಂಶ ಪಸಂದು ಜನಕಲ್ನ ಆ ಉಡಲ್ನ ಬೊಗ್ಗಿನ ಕೆಲಸವನ್ನು ಮಲ್ತೊಂದಲ್ಲೇರು ಅಂಚಾದು ಕಲಾ ಶಿಲ್ಪ ನಿಧಿ ನಾ ಮಾತಾ ಕಲಾವಿದರಲ್ಲ ಪಣ್ಯಕ್ಕ ಅಜ್ಜಿನ ಆ್ಯಕ್ಟಿಂಗ್ ಸೂಪರ್ ಬರಿಂಕಲ್ನ ಬಡಗು ಬಿಟ್ಟಿದ್ದಾರೆ ಬಾರಿ ಸೂಪರ್ ಬರಗನ್ನ ಓಟದಾರು ಅಂಚಾದು ಹಾಗೆಲ್ಲ ಮಾತಿರನ್ನ ಆ್ಯಕ್ಟಿಂಗ್ಲ ಬಾರಿ ಪೊರ್ಲಾತನ್ ಅಂಚೆನೆ ಆರು ತುಂಬ ಮನ್ನಾಗ ನಿಜವಾದ್ಲ ದುಮ್ಮದ ಕಾಲ ಅಂಚೆನೆ ಎತ್ತನ್ ಪೂರ ಇತ್ತಿನ ಬೇರ್ನ ಪೂರ ಒಂದು ಮಾತು ಇನಿ ಆ ಪಂಡಿತನ ಸಂಖ್ಯೆ ಅಳಿಯೋನುಂಟು ಬಾರಿ ಗುಟ್ಟಿಡು ಪೂರ ಜೋಪಾನ ಮಲ್ದಿನಾಗು ಕೆಲವೇರು ಅಗಲ್ನ ದುಮ್ಮದ ತಲೆಮಾರ್ಗು ಅವನು ತಿರ್ಪದು ಪೋತ್ಯಾರು ಇನ್ನು ಕೆಲವು ಕೊಡ್ಡಿ ಈ ಸರ್ಪೆ ಅಗ್ಗಿನೇಕ್ ಅಥವಾ ಹಾವತ್ತು ಚಿನೇಕ್ ಕೇರೆ ಅಗ್ಗಿನೇಕ್ ದುಮ್ಮದ ಮರ್ದಿತ್ತು ದುಮ್ಮನ ಅದ ಡಾಕ್ಟರ್ ಇತ್ತಿಯರು ನಮ್ಮ ವಾಹನ ಎತ್ತು ಇಲ್ಲಡು ಓಲ ಇತ್ತನ್ನ ಬೋರಿಗಾಡಿ ಇತ್ತನೇ ಬಾರಿ ಮಲ್ಲ ಯಾಕವರೋಡು ಅಂಚದು ನಮ್ಮ ಒಂಜಿ ಊರುಡು ಒಂಜಿ ಪಂಡಿತರು ಇತ್ತರು ಆ ಮರ್ದೆ ಅದು ನಡೆದುಂಟು ಜನ ಮನಸ್ಸದ ಬದುಕು ಬಾರಿ ಸರಳ ಇತ್ತು ಇನ್ನು ಅವಿನ ಪೂರ ನಿನೇ ಬಂದ ಕೆಲಸವನ್ನು ನಮ್ಮ ಕಲಾಶಿಲ್ಪನೆ ಕೊಡ್ತೀರು ಧನ್ಯವಾದ ಸಲ್ವಲು ಕೊಡಂಜಿ ತೆಲಿಕೆದ ಬಳ್ಳಿ ದಾದ ಬಂತಿರ್ಕೇನೆ ನಿತಿನ್ ಸರ್ ಮಲ್ಟಿ ಟ್ಯಾಲೆಂಟೆಡ್ ನಿತಿನ್ ಸತ್ಯವನ್ಪನಾಡ ಸಪೋರ್ಟ್ ಯಾಯ್ಜಿ ಆಮೇಟ್ ಬಟ್ ಅಕ್ಲು ಮಸ್ತ್ ಪ್ರಯತ್ನ ಮಲ್ದೇರು
ನಿತಿನ್ ಆ ಮ್ಯಾನ್ರಿಸಮ್ ಉಂಡದು, ಆ ಮ್ಯಾನ್ರಿಸಮ್ ಅಜ್ಜಿನ ಮ್ಯಾನ್ರಿಸಮ್ ಅವು ಎತ್ತು ಪರ್ಫೆಕ್ಷನ್ ಇತ್ತನು ಪಂಡ ಅವು ಒಂಜಿ ನೈಜ ಒಂಜಿ ಹಳ್ಳಿದ ಒಂಜಿ ಪರಬು ಎಂಚೊಪ್ಪುನು ಒಂಜಿ ಸಾಗೋಳಿ ಮಲ್ಪವನು ಒಂಜಿ ಇಲ್ಲದ ಒಂಜಿ ತುಂಬು ಹಿರಿಯಕ್ಲೆ ಪುರ ಹಳ್ಳಿಡು ಒಂಜಿ ಪೊಂಜವೇ ಸಾಗೋಳಿ ಮಲ್ಪನ ಒಂಜಿ ಇಲ್ಲಿತ್ತನು ನಾಲೈನ್ ಜೋಡು ಎರ್ಲೇನು ಸಾಂಕದು ಒಂಜಿ ಕೊಡೆ ಪೊತ್ತೊಂದು ಕಟ್ಟಪುನಿಟ್ಟೆ ನಡತೊಂದು ಪೋಪಿನ ಅವು ಪೊರ್ಲಿತ್ತನು ಸಾಗೋಳಿ ಮಲ್ಪನ ಎನ್ನ ಅಜ್ಜಿ ಇತ್ತೇರು ಅಂಚಿನ ಎನ್ನ ಅಜ್ಜಿ ಆತೆ ಇಂಚಿನ ಎತ್ತೇರು ಅಂತೆ ಕುದ್ದೆ ಎತ್ತೇರು ಆರು ಏತೋ ಕಂಡ ಭೂಮಿನ ಒರ್ತಿಯ ಪುಂಜವು ದಪ್ಪ ದಿನ ಒಂಜಿ ಅಜ್ಜಿಯನ್ನು ಕುಂಜಮಕ್ಕ ಅಂದು ಹೆಂಗೆ ನನ್ನ ಅಜ್ಜಿನ ನೆನಪಾಂಡು ಬಟ್ ಆ ಕ್ಯಾರೆಕ್ಟರ್ ಉಂಡದೆ ಆ ಮ್ಯಾನ್ರಿಸಮ್ ಐನು ಭಾರಿ ಶೋಕು ನೀಟಾದ ಇರ್ಮಲ್ದಾರೆ ಬೊಕ್ಕ ಪಂಡಿತೇರು ಸುರೇಶ್ ಅಣ್ಣೆ ಪನ್ಲೆಕನೆ ಪ್ರತಿ ಹಳ್ಳಿಡ್ಲ ಒಂಜಿ ಪಂಡಿತೇರು ಇರ್ತಾರೆ ಎಂಕ್ಲನ ಊರುಡ್ಲ ಸಜಿಪಾಡ್ಲ ಒಂಜಿ ಪಂಡಿತೇರು ಇರ್ತಾರೆ ಒಂಜಿ ಪಂಡಿತೇರು ಬೊಕ್ಕ ಈ ಸಂತೆ ಅವಲು ಪೂರ ಇಂಚಿನ ಜಾಸ್ತಿ ನಂಗೆ ಶುಕ್ರವಾರದಾನಿ ಪೋಂಡ ತುಯರ್ ತಿಕ್ವೇರು ಅಜ್ಜಿನಕ್ಕೆ ಲಡಾಯಿ ಮಲ್ಪನ ಅವಲು ಬೆಲ್ಲಗು ಕಟ್ಟಾಗಿ ಎತ್ತು ಐಕೆ ಎತ್ತು ನಿಕ್ಕೆ ಎತ್ತು ಬೊಕ್ಕ ಪಂಡಿತೇವ್ರ ಬತ್ತನ ಇಂಚಿನ ಬೆಂಚಿನ ಕುಲೊಂದು ಪಟ್ಟಂಗ ಹಾಕೊಂಡು ಪ್ರಾಯದಕ್ಕೆಲ್ಲ ತಿಕ್ವೇರು ಟೋಟಲ್ ಈ ನಿಖಲ್ನ ಈ ಆ್ಯಕ್ಟ್ ಉಂಡತ ಇತ್ತದ ಒಂಜಿ ನಮೂನೆ ಎಡ್ಡೆ ಸ್ಟ್ರಾಂಗ್ ಇತ್ತಂಡು ಬೊಕ್ಕ ನಿತಿನಿಗೊಂತೆ ಆಮಿಟಿಮಿಟ ಅಂತೆ ಸಪೋರ್ಟ್ ಕಮ್ಮಿ ಅಣ್ಣ ಪಾಪ ಅಕ್ಲು ಮಸ್ತ್ ಪ್ರಯತ್ನ ಮಲ್ದೇರು ಎಡ್ಡೆ ಮಲ್ದೇರು ಈ ಸರ್ತಿ ಭಾರಿ ಶೋಕ್ ಮಲ್ದೇರು 3 ಜನಲ್ಲ ಎಡ್ಡೆ ಮಲ್ದೇರು ಅಕ್ಲು ಖಂಡಿತವಾದ ಕುಡಲ ಒಂಜಿ ಫೈನಲ್ ಒಂಜಿ ದಾದಾಲ ಕುಡಲ ಒಂಜಿ ಭರ್ಜರಿ ಪಂಚಿತ್ತದ ನಣಿತೀನಿ ಅವು ಎಂಕ್ಲೇನು ಪೋನಾಗ ಒಂಜಿ ಬರ್ರ ಭಯಂಕರ ತೆಲ್ಪದನ ಕುಡಲ ಖುಷಿ ಆಯ್ತು ಬಟ್ ಎಡ್ಡೆ ಆತನು ಗುಡ್ ಲಕ್ ಆಲ್ ದ ಬೆಸ್ಟ್ ಸ್ವಲ್ಪ ಮತ್ತೆ ಶಿವಣ್ಣ ನಿತಿನ್ ಸರ್ ಕೂಡ ನೇರ ಪರಜಾತೆ ದೇವಣ್ಣೆ ಪಂಡಿಲೆಕ್ಕನೆ ಏನ ಲೆಕ್ಕ ಸ್ಕ್ರಿಪ್ಟೆಡ್ ಒಂಚೂರು ಡಯಲಾಗ್ ಪಂಚಿತ್ತಿನ ಡಯಲಾಗು ಒಂಚೂರು ಪಟ್ಟೊಡಿತ್ತು ಅವು ಮಾತ ಈರ್ನ ಮಿತ್ತೆ ಕಾನ್ಸಂಟ್ರೇಟ್ ಅಣ್ಣ ಒಂಚೂರು ಪಟ್ಟದ ಬೋದಿತ್ತನ ಬೊಕ್ಕಲ ಪೊರ್ಲ ಆತ ತೋಜುಡು ಎಂಕ್ ಮಾತ್ರ ನಿಕ್ಲ ಎಡ್ಡೆ ಆತಂಡೆ ನಿಕ್ಲ ಪೊಯ್ ಸರ್ತಿಗೆ ಕಂಪೇರ್ ಮಾಡ್ತಂಡೆ ಈ ಸರ್ತಿದ ಭಯಂಕರ ಎಡ್ಡೆ ಆತಂಡೆ ಇಟ್ ವಾಸ್ ಎಂಟರ್ಟೈನಿಂಗ್ ಇರುವ ನಿಮಿಷ ಟೋಟಲ್ ಎಂಟರ್ಟೈನ್ಮೆಂಟ್ ಬಂತಾರೆ ಐಟೊಟ್ಟಿಗೂ ಬೋಡಿತಿನ ಮೆಸೇಜ್ ಕೊರ್ಪಿನ ಯಾನು ಮಾರ್ಕ್ಸ್ ಪಾಡ್ನಂಗೆ ಮೆಸೇಜಿಗೆ ಪಾಡುಜಿ ಯಾನು ಜೋಕ್ಸ್ಗೆ ಪಂಚಸ್ಗೆ ಪಾಡುವ ಕಂಟಿನ್ಯೂಸ್ ಕಾಮಿಡಿ ಇತ್ತಂಡು ಪ್ಲಸ್ ನಿಕುಲ್ನ ಪರ್ಫಾರ್ಮೆನ್ಸ್ ಇಟ್ಟಿರ್ತಾನೆ ನಿತಿನ್ ಮಾತೇನಲ್ಲ ಎಕ್ಸೆಪ್ಟ್ ಪ್ರಜ್ವಲ್ಗೆ ಸ್ಕೋಪ್ ಇತ್ತಿಚ್ಚಿ ಬೇತೆ ನಿಕುಲ 3 ಜನಕ್ಕಲ್ನೆಲ್ಲ ಪರ್ಫಾರ್ಮೆನ್ಸ್ ಇಟ್ಟಿರ್ತಾನೆ ಆಲ್ ದಿ ಬೆಸ್ಟ್ ನಿತಿನ್ ಆಲ್ ದಿ ಬೆಸ್ಟ್ ಸ್ವಲ್ಪ ರೋಹನ್ ಕಾರ್ಪೊರೇಷನ್ ಬಲ್ಲಿ ತೆಲ್ಪಲೆ ಕುಸಲ್ದ ಪಂತದ ಎಸ್ಎಲ್ ಪದ್ರಾಡೆತ್ತ ಮುಗಿತಲದಂಚಿ ಬರುಂದಲ್ಲ ಎಡ್ಡೆ ಪೊರ್ತುಡು ಸುರುಮಲ್ತಿನಂಚಿತ್ತಿನ ಲೇಸಿನಿಕಲ ಮಾತೆರ ಸಕಾರ ಸಕೈಡು ಈ ಪೊರ್ತುಡು ಮುಗಿತಲದಂಚಿ ಬರೊಂದುಂಡು ಈ ಮುಗಿತಲದ ಲೇಸಿಡ್ ನಮ್ಮೊಟ್ಟುಗುಲೇರು ಕಾಪು ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರನಂಚಿತ್ತಿನ ಎಡ್ಡೆ ವಾಗ್ಮಿಲ ಅಂದು ಎಡ್ಡೆ ಉಡಲ್ದ ಒಂಜಿ ಸಮಾಜಮುಖಿ ಚಿಂತಕರನಂಚಿತ್ತಿನ ಗುರ್ಮೆ ಸುರೇಶ್ ಶೆಟ್ಟರ್ ಎಣ್ಣಿಕಲ ಮಾತೆರ ಬರವಾದು ಮೋಕೆಡಿದುಕೊಂಡೊಂದಿಲ್ಲ ಅಂಚನೆ ತೆಲಿಕದ ಬೊಳ್ಳಿ ಡಾಕ್ಟರ್ ಲಯನ್ ದೇವದಾಸ್ ಕಾಪಿಕಾಡ್ರುಲ್ಲರ್ ಅರೆಲ್ಲ ನಿಕಲ ಮಾತಿನ ಪರವಾದ ಮೋಕೆಡು ಎದುಕೊಂಡೊಂದಿಲ್ಲ ಅಂಚನೆ ಅಂತಾರಾಷ್ಟ್ರೀಯ ಮಟ್ಟದ ಪುಗಾರ್ತದ ಆರ್ಥಿಕ ತಜ್ಞರು ಸಲಹೆಗಾರರನೆಂಚಿತ್ತಿನ ವಿಶೇಷವಾದ ಭಾರತೀಯ ಜೀವ ವಿಮಾ ನಿಗಮದ ಹಿರಿಯ ಸಲಹೆಗಾರರಾದ ಪುನಂಚಿತ್ತಿನ 20 ಸರ್ತಿ ಅಮೆರಿಕೋಡ್ ನಡಪನಂಚಿತ್ತಿನ MDRT ಸಮ್ಮೇಳನೋಡು ಭಾರತವನ್ನು ಪ್ರತಿನಿಧಿಸದಿನಂಚಿತ್ತಿನ ಎವರಿ ಸಾಧಕ ಒಂಜಿ ಆರ್ಥಿಕ ತಜ್ಞರು ಡಾಕ್ಟರ್ RK ಶೆಟ್ಟರ್ ನಮ್ಮೊಟ್ಟುಗಲರ್ ಮುಂಬೈ ಬಂಟರ್ ಸಂಘದ ಕಾರ್ಯಂತರ ರಡ್ಡನೆ ಅವಧಿಯಲ್ಲಿ ಕೆಲಸ ಮಲ್ತದ ಪುನಚಿತ್ತಿನ RK ಶೆಟ್ಟರ್ ನೆದುಕೊಂಡೊಂದಿಲ್ಲ ಅಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ಟರ್ ನಮ್ಮ ಟಿವಿದ ಗುರುಕಾರ್ಲ ನೆಚ್ಚಿತ್ತಿನ ಡಾಕ್ಟರ್ ಶಿವಶರಣ ಶೆಟ್ಟರ್ನ ಈ ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ನಮ್ಮ ತೀರ್ಪು ಕೊರಪಿನೆಡ್ದುಂಬು ಇನಾಮು ಎರೆಗು ಪನ್ಬಿನ ತೀರ್ಪುನು ಕೇನೆಡ್ದುಂಬು ಆ ಬಿನ್ನೇರ್ನ ಕಳ್ಳ ಭಿನ್ನಾದಿಗದ ಒಂಜಿ ನುಡಿನ ಕೇನಂಚಿತ್ತಿನ ಪೊರ್ತು ಸುರೇಶ್ ಅಣ್ಣಡ್ದೆ ಸುರು ಮಲ್ತಂದು ಯಾನು ತೀರ್ಪು ಕೋರ್ನ ಪೊನೊಂತೆ ತೆಲ್ಪಾನ ಬಾರಿ ಭಂಗದ ಕೆಲಸ ಪಂಡ ಅವು ಅನುಭವ ಉಂಡು ಎಂಕಲ್ನ ದೇವದಾಸ್ ಕಾಪಿಕಾಡ್ ಉಂಡ್ಲೇರು ಅಂಚನೆ ಎನ್ನ ಬಾರಿ ಮೋಕೆದ ಪರ ದೋಸ್ತಿ ಎನ್ನ ಬಾಂಬೆದ ವೇದಿಕೆಡು ಎಂಕುಲು ಒಟ್ಟು ಯಾಪಲು ಒಟ್ಟ ಅಂತ ಅಲ್ಪ ಬೇತೆ ಕ್ಷೇತ್ರ ಬಾರಿ ಕೆಲಸ ಮಲ್ನಾರು ಎಂಕಲ್ನ ಒಂಜಿ ತುಳುನಾಡದ ಬಾರಿ ಪೆರ್ಮೆದ ವ್ಯಕ್ತಿ ಆ ಅಡೆಪೋದು ಸಾಧನೆ ಮಲ್ತದ್ದು ಇನ್ನಿ ಒಂಜಿ ಮಲ್ಲ ಸ್ಥಾನಮಾನವನಿಗೆ ತಂದಾರು ಎಂಕಲ್ ಅರ್ನ ಬಗ್ಗೆ ಅಂಚ ಅವು ಮಾತ್ರ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಒಂಜಿ ಹೊರನಾಡ ಕನ್ನಡಿಗರಿಗೆ ತೆಗೆದನು ಅರೆ ಅದಕ್ಕೆ ಸಾರ್ಥಕವಾದ ತೆಗೆದನು ಅಂಚದ್ದೇ ಈಗೆಲ್ಲ ಶಿವಣ್ಣೆ ಎನ್ನ ಬಾರಿ ಮೊಕ್ಕೆದ ಜನ ಎಂಕಲೆ ಒಂಜಿ ಅದು ತುಳು ಕಲ್ಪಾದ ಕೊಡ್ತೀನಿ ಆರು ಪಾತ್ರನ ಯಾನೊಂದು ಬೆಜ್ಜಿ ಇದು ಮಾಡ್ಬೋದು ನವೀನಣ್ಣೆ ಎನ್ನ ಬಾರಿ ಮೊಕ್ಕೆದ ದಂಪತಿಲು ಎನ್ನ ಮೆಗ್ದಿಯ ಅಂಚಾದ
ನಿಗನ ಪೂರ ಸೇವೆ ಇನಿ ಗ್ರ್ಯಾಂಡ್ ಫಿನಾಲೆಗೆ ಏನು ಬತ್ತೆ ಖಂಡಿತವಾದ್ಲ ತೂನಾಗ ಒಂಜಿ ಮುಜಿನಾಲ್ ಶೋ ಏನು ಮುಲ್ಪ ತುಯ್ಯ ಒಲ್ಪಲ ಬೋರ ಅಂತು ಅಂದ್ರೆ ಒಂಜಿ ಚಾಲೆಂಜ್ ನಂಗೆ ಪ್ರತಿ ಕ್ಷಣಲ ಎಂಕಲ್ನ ರಾಜಕೀಯದ ಒಂಜಿ ಬದುಕಲ ನಾಟಕ ರಂಗನೇ ಅವು ಐಟ್ ಪುರಾಣ ಒಂದು ಪಾತ್ರಲ ಬರ್ಪ ಐಟ್ ಬೀಭತ್ಸ ಬರ್ಪುಂಡು ಶೃಂಗಾರ ಬರ್ಪುಂಡು ಹಾಸ್ಯ ಬರ್ಪುಂಡು ಕರುಣರಸ ಬರ್ಪುಂಡು ಇಂಚ ಪುರರಸಲ ಎಂಗಲೆ ರಾಜಕೀಯ ತೋರೆತ್ತಿಕ್ಕು ಅಂಡ ಹಾಂ ನೆಟ್ ಎಂಗಲ್ನ ಎಂ ಬಿ ಪ್ರಕಾಶನ ಗುರುಕುಲು ರಾಜಕೀಯ ಗುರುಕುಲು ಆರ್ಪನಂತೇರು ಓ ಗಾಡ್ ಟೇಕ್ ಕೇರ್ ಆಫ್ ಮೈ ಫ್ರೆಂಡ್ಸ್ ಸೊ ದ್ಯಾಟ್ ಐ ಕ್ಯಾನ್ ಟೇಕ್ ಕೇರ್ ಆಫ್ ಮೈ ಎನಿಮೀಸ್ ಪಂಡು ಸೊ ರಾಜಕಾರಣಡು ಏರು ಬಂಧುಲು ಏರು ಶತ್ರುಲು ಏರು ಸ್ನೇಹಿತರು ಪಂಡು ಒಂಜಲ ಗೊತ್ತಾಪುಜಿ ಅಲ್ಲ ಅಂಚನೆ ಒಂದು ಪರಪನ ನೀರು ಹೆಂಗ ಆಕೆ ಶೆಟ್ರಿಗೆ ಏನಂತೇವೆ ಸುರೇಶ್ ಅಣ್ಣ ಇರೋ ಟೆನ್ಷನ್ ಆಪ್ಜ ಪಂಡ ಸಿ ಹ್ಯಾಪಿನೆಸ್ ಇಟ್ ಈಸ್ ಇಂಟರ್ನಲ್ ನಾಟ್ ಎಕ್ಸ್ಟರ್ನಲ್ ನಮ್ಮ ಇತ್ತಿನ ಏನು ಪಂಡೆ ನಮ್ಮ ಇಲ್ಲದ ಉಲೆ ಪೋನಾಗ ಶೂನ್ಯಡೆ ಉಲೆ ಪೋಡು ಮಂಡೆ ವೆಚ್ಚಕದ ಉಲೆ ಬಾರೆ ಬಲ್ಲಿ ನಿದ್ರೆ ಬರ್ಪುಜಿ ಪಿದಾಣ್ಣಗಲ್ಲ ಪಿದಾಣ್ಣ ಮಟ್ಟ ಶೂನ್ಯಡೆ ಬರೋಡು ಇತ್ತಿನ ಮಂಡೆ ಹೆಚ್ಚ ಪೂರ ಜನಗಳು ಏತ ಹಾಪುಂಡ ಒಂಜಿ ತಪಸ್ಸು ರಾಜಕಾರಣ ಬಂದು ತಪಸ್ಸು ಸೊ ಯಾನ್ ಮಾತ ಪನ್ಪಿನೊಂಡು ಫೈನಲಿ ಆರ್ಟಿಸ್ಟ್ ಆವಡು ಅಥವಾ ಒಂಜಿ ಬಿಸ್ನೆಸ್ ಮ್ಯಾನ್ ಆವಡು ಫೈನಲಿ ವಿ ಆರ್ ಆನ್ಸರೇಬಲ್ ಟು ಅವರ್ ಆತ್ಮ ವೆದರ್ ಯು ಲಿವ್ಡ್ ಎ ರೈಟ್ಫುಲ್ ಲೈಫ್ ಫಾರ್ ರಾಂಗ್ಫುಲ್ ಲೈಫ್ ಯು ಮಸ್ಟ್ ಬಿ ಏಬಲ್ ಟು ಆನ್ಸರ್ ಜಸ್ಟ್ ಐ ಲಿವ್ಡ್ ಎ ರೈಟ್ಫುಲ್ ಲೈಫ್ ಪಂಡು ಎಂಕಲೆ ಆ ಸಮಾಧಾನ ಬೋಡು ಕಡೇ ಕೊಂಚ ಲೆಕ್ಕಾಚಾರ ಮಿತ್ತು ಒಪ್ಪುಂಡು ಏತು ಬದುಕಿ ಅತ್ತು ಏತು ವರ್ಷ ಅಧಿಕಾರಿತತ್ತು ಉಪ್ಪುನ ಸಮಯ ನಿನ್ನ ಸಾಧನೆ ಎಂಚಿನ ತಾವರೆ ಕೆಸರಿಡು ಪುಟ್ಟುದು ಅವು ಈಶ್ವರನ ಮುಡಿಗೆ ಸೇರುಣಿಗೆ ಅಂಚೆ ನಮ್ಮ ಓಲ್ ಪುಟ್ಟದ ಮಲ್ಲೆತ್ತು ನಮ್ಮ ಸೇರ್ನ ಗಮ್ಯ ಎಂಚಿನ ನಮ್ಮ ಸಾಧನೆ ಎಂಚಿನ ಅಂಚೆ ನಮ್ಮ ಆರ್ಟಿಸ್ಟ್ಲ ಅಂಚೆನೆ ಒಡ ಸಡನ್ ಆದತ್ತೆ ಏತ್ ಭಂಗ ಬಿಡ್ತೇರು ಹಿಂಗೆಲ್ಲ ಕಾಪಿ ಕಾರ್ಡ್ ಅರ್ನ ಬದುಕ್ತು ಅನ್ನಾಗ ರಾತ್ರಿಗೆ ಕಣ್ಣಿಗೆ ಎಣ್ಣೆ ಬಿಡೊಂದು ರಾತ್ರಿ ಪುಲ್ಲೆ ಮುಟ್ಟ ಒಂದು ಜನಗಳಿಗೆ ತೆಲ್ಪದು ಗೊತ್ತು ಜನ ಉಲಾಯ್ಡು ಅವ್ರು ಉಡಾಡಿ ಎತ್ತು ತೆಲ್ದರೆ ಗೊತ್ತು ಅಂಡ್ ಈ ಸ್ಥಾನಮಾನ ಅವ್ರು ಏರುಡು ನಂಡ ಇಡೀ ಯಾರನ್ನ ಕುಟುಂಬ ಯಾರನ್ನ ಮಗೆ ಅರ್ಜುನ ದುಪ್ಪಾಡು ಅರ್ನ ಅಕ್ಕ ಮೇರು ಅಕ್ಕ ಶರ್ಮಿಲ ಅಕ್ಕ ದುಪ್ಪಾಡು ಅಗುಲು ಏತು ಭಂಗ ಬಿಡ್ತೀರು ಅಂಚಾದೀನಿ ಅಗಲೇ ಸ್ಥಾನಮಾನ ಒಂಜಿ ಗೌರವ ಪಕ್ಕ ಕಲೆನ ವರ್ಪದ್ನ ಪುಣ್ಯಾತ್ಮೇರು ಕಲೆನ ವರ್ಪದ್ನ ಪುಣ್ಯಾತ್ಮೇರಿ ತುಳುನಾಡದ ಕಲೆನ ವರ್ಪದ್ನ ಎಂಗುಲು ಕಿಂಗಿಡು ಎಂಗುಲು ವಾವ್ ಮೂಲಿಡುತ್ತಾನೆ ಎಂಗಲೈ ತಾಪುಜಿ ಒಂಜಿ ನಾಟಕದ ಓರ್ಲ ಆಪುಜಿ ಅಂಚಾದು ಇನ್ನು ಲೀಲಣ್ಣನ ನಮ್ಮ ನೆನಪೋಡು ಎನ್ನ ಊರದ ಲೀಲಣ್ಣೆ ಅದೇ ನೆನಪೋಡು ಕಲೆಗಾಸ್ರ ಅದು ಬಹುಶಃ ಇಡೀ ಬದುಕನ್ನು ಒಂದು ಮಲ್ದಿನಾರು ಒಂದು ಶೋಕದ ತಂಡ ಹಿಂಗಲ್ಲ ಕಾಪುದ ಆನಂದ ರಂಗ ತರಂಗ ನಾಟಕ ಪಡೆ ಅಂಚ ಮಸ್ತ್ ಮಸ್ತ್ ಕಲಾವಿದರನ್ನ ಎಲ್ಲ ತೂವಂತೆ ಆ ಒಂಜಿ ಕಿಂಗ ಲೂ ನೋಡ್ಪೋ ಯಾರು ಬರೋಂತೀರು ಐಡ್ ಬಕ್ಕ ಟಿ ವಿ ಎಸ್ ಬರೋಂತೀರು ಅಂಚೆ ಎರನ ಒಂಜಿ ಸ್ಕೂಟಿ ಸಮೇತ ಒಡೆಡೆ ಬೋಂತೀರು ಅಂದ ಅಗಲೇ ಪೂರ ನಮ್ಮ ಮಾತೃ ಪೋಡು ಪನ್ಪೇರು ಅಳಿಯುವುದು ಕಾಯ ಉಳಿಯುವುದು ಕೀರ್ತಿ ತಿಳಿದು ನೋಡಯ್ಯ ಬದುಕಿನ ರೀತಿ ಬಿಡೋ ವಿಚಾರ ಮಾಡೋ ವಿಚಾರ ಸ್ಥಿರವಲ್ಲ ಈ ಸಂಸಾರ ಮುಳ್ಳೆ ಬಳ್ಳೆಕ್ಕ ನಮ್ಮ ಪೋರ್ದು ನಮ್ಮ ಪಜ್ಜೆ ಗುರುತು ಅವೇ ಕ್ಷೇತ್ರ ಪೋ ನಮ್ಮ ಬಿಡ್ದು ಪೋಡಿಗೆ ಅಂಚದು ಇನಿ ನಿಗುಲ್ಲಾಂಚನೆ ಒಂಜಿ 16 ವರ್ಷದಿಂಚಿ ಭಾರಿ ಭಂಗ ಬಿಡ್ದು ಹೆಂಗೆ ಗೊತ್ತು ನಾವು ಅಡ್ವರ್ಟೈಸ್ ನಿಗಲಿಗೆ ಪಬ್ಲಿಸಿಟಿ ಆವಡು ಅಂಜನೆ ಒಂದು 10 ಜನ ಸ್ಪಾನ್ಸರ್ಸ್ ತಿಕ್ಕೋಡು ಅಂಜನೆ ಶಿವಣ್ಯ ಬಾರಿ ಸ್ವಾಭಿಮಾನ ಜನ ಹೆಂಗೆ ಗೊತ್ತು ಎರಡನೇ ಬಾಯಿ ಬರ್ದಕ್ಕೆ ಏನು ಪುಣ್ಯಾತ್ಮ ಎತ್ತು ಅದೆಲ್ಲ ನವೀನಣ್ಣನೇ ಅಲ್ಲ ಕೇಂದ್ರದ ಸೆಟ್ ಮಾಡ್ಬಿಡ್ಬುಂಡ ಶಿವಣ್ಣನ ಆರು ಪುಡದ ಬಲಿನ ಪರಿಸರ ಹಂಚೋಂಡು ಅಂಚಾದು ಎನ್ನ ಪ್ರಾರ್ಥನೆ ಐತೆ ಏನು ನಮ್ಮ ನಂಬುದ ದೈವ ದೇವರು ಈ ನಮ್ಮ ಟಿ ವಿ ಒಂದಿನ 40 ವರ್ಷ ಕಲಾ ಸೇವೆ ಮಲ್ತೊಂದು ಪಾಡು ಒಂಜಾತು ಕಲಾವಿದರ ನೆರಲಾವಡು ಅಂಚನೆ ಮುಲ್ಪ ಇತ್ತಿನ ಸಿಬ್ಬಂದಿ ವರ್ಗಗಳು ಪೂರ ಏನು ಆತ್ಮೀಯರೇ ನಿಗಲೆಗಳ ಪೂರ ದೇವರು ಕೈಕಾರು ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಕೊರಡು ಪಂಡದು ಎನ್ನಡು ಪಾತ್ರ ನಮಸ್ಕಾರ ವಿಶೇಷವನ್ನು ಸೋಲ್ಮೆಲು ಸುರೇಶಣ್ಣ ಕಂಚನೆ ನಮ್ಮ ಟುಕುಪನ ಚಿತ್ತನ ಡಾಕ್ಟರ್ ಆರ್ ಕೆ ಶೆಟ್ಟರ್ ದೊಡ್ಡ ಭಿನ್ನಾದಿಗಿದೆ ನೋಡಿ ಎಂಕಿನಿ ಈ ಕಾರ್ಯಕ್ರಮ ಬರ್ತದ್ದು ಭಾರಿ ಸಂತೋಷ ಉಂಟು ದಾಯನ್ ಬಂಡ ಇನಿ ತುಳುನು ಮರಪುನಂಚಿನ ಸಮಯ ನಮ್ಮ ಸಂಸ್ಕೃತಿನ ಮರಪುನಂಚಿನ ಸಮಯ ನಮ್ಮ ದುಂಬುದ ರೀತಿ ನಮ್ಮ ದಿನಾಗೆ ತೊಂದಿತ್ತನೋ ಅವೇನು ಮರಪುನಂಚಿನ ಸಮಯ ತಾಪಂಡ ಮಾಡರ್ನೈಸೇಷನ್ ಆತಂಡು ವೆಸ್ಟರ್ನ್ ಕಲ್ಚರ್ ನಮ್ಮ ಅಕ್ಸೆಪ್ಟ್ ಮಲ್ತೊಂದುಲ್ಲ ಇಂಚಿನ ಸಮಯಡು ನಮ್ಮ ಇನಿ ಬತ್ತಿನ ಪೂರಾ ಕಲಾವಿದರನ್ನು ತುಯ್ಯೆ ಅಕಲ್ನ ಸ್ಕ್ರಿಪ್ಟನ್ನು ತುಯ್ಯೆ ಅಕುಲು ಪ್ರತಿ ಒರಿಲ ಒಂಜಿ ಸಂದೇಶವನ್ನು ಕೊಡ್ತೇರು ಪ್ರತಿ ಒಯ್ ಕಲಾವಿದೆಲ್ಲ ದುಂಬುದ ನಮ್ಮ ಕಲ್ಚರ್ ಎಂಚಿನ ಎತ್ತಂಡು ನಮ್ಮ ಸಂಸ್ಕೃತಿ ಎಂಚ ಎತ್ತಂಡು ನಮ್ಮ ಬದುಕು ಏತು ಸರಳವಾದ ಇತ್ತಂಡು ಆ ಸರಳ ಇತ್ತಿನ ಬದುಕು ನಮ್ಮ ಏತು ಲಾಯ್ಕ್ ಬದುಕೊಂದಿತ್ತ ನನಲಾವು ಸಾಧ್ಯ ಉಂಡು ಅನ್ಪುನನ್ನು ಪ್ರತಿ ಒರಿಲ್ಲ ಅಕಲ ಒಂಜತ್ತು ಒಂಜಿ ನಮ್ದು ಆ್ಯಕ್ಟೆಡ್ ಹಾಕೊಂಡು ಮಲ್ತು ತೋಜದಿನಕ್ಕೆ ಪ್ರತಿ ಒರಿ ಕಲಾವಿದರೆಗಳೇ ಅನ್ನ ಅಭಿನಂದನೆ ಮಲ್ಪೆ ಅಕಲ್ನ ಇನಿ ಮಲ್ದಿನ ಆ್ಯಕ್ಟನ್ನು ಭಾರಿ ಅನ್ನ ಸಂತೋಷೋಡು ಅಕಲೇನೊಂಜಿ ಅಭಿನಂದನೆ ಮಲ್ತೊಂದುಲ್ಲೆ ಬೊಕ್ಕ ಪನೋಡೊಂದು ಅಂಡ ಶಿವಣ್ಣೆಲ್ಲ ಬೊಕ್ಕ ನವೀನಣ್ಣೆ ಈ ಚಾನಲ್ಸ್ ಶುರು ಮಲ್ತದು
ನಮ್ಮ ಇನಿ ಅಕ್ಲೇಡ್ ಹತ್ರ ಇನಿ ನಮ್ಮ ಭಾಷೆಗೆ ಒಂಜಿ ಮಹತ್ವ ತಿಕ್ಕೊಂದುಂಡು, ಕಲಾವಿದರಿಗೆ ಮಹತ್ವ ತಿಕ್ಕೊಂದುಂಡು. ಇನಿ ಯಾನ್ ತೂಯಿನ ಮಟ್ಟಡೆ ಯಾನ್ ಯಾವ ಏತು ತೂತೇಂದು ಹೆಂಗೆ ಗೊತ್ತುಜಿ ಎಂಕಲ ಸಮಯ ಮಸ್ತ್ ಕಡಿಮೆ ಒಪ್ಪುಂಡು ಆಂಡ ಇತ್ತು ಜನ ಕಲಾವಿದರನ್ನ ನಕಲು ರೆಡಿ ಮಲ್ತೀರು. ಒಂಜಿ ವೇದಿಕೆನ ರೆಡಿ ಮಲ್ತದ್ದು ಈತ ಜನ ಕಲಾವಿದರನ್ನ ರೆಡಿಗೆತ್ತರು, ಅಕ್ಕಳ ಇತ್ತಿನ ಟ್ಯಾಲೆಂಟನ್ನು ಪಿದಾಯಿಗೆತ್ತರು. ಯಾಕಡೆ ಓರಿ ಯಾರನ್ನ ಪುದರಿಂಗ್ ಗೊತ್ತು ಜಾರು ಸ್ಟೇಜಿಗೆ ಬತ್ತು ಪಂಡೇರು ಯಾನು ಇಡೇ ಬತ್ತಿನಿಡದ ಹತ್ರ ಇನಿ ಫಿಲ್ಮ್ ಆ್ಯಕ್ಟರ್ ಆಯೆಂದು ನಿಕ್ಲಿಡ್ದ ಹತ್ರ ಏತ್ ಜನ ಎಡ್ಡೆ ಆಯರು ಪನ ಒಂಜಿ ಪ್ರಶ್ನೆ. ಅಂಚಾದು ನಮ್ಮ ಸಂಸ್ಕೃತಿನಿ ಒರಿಪ ಒಂದುಲ್ಲಾರು, ಭಾಷೆನಿ ಒರಿಪ ಒಂದುಲ್ಲಾರು, ಕಲಾವಿದರೇನು ಒಲಿಪ ಒಂದುಲ್ಲಾರು, ಕಲೆಕ್ಕೆ ಪ್ರೋತ್ಸಾಹ ಕೊರೊಂದುಲ್ಲಾರು. ಲಾಸ್ಟ್ಗೆ ಈ ನಮ್ಮ ಟಿ ವಿಲ ಒಂಜಿ ಮಲ್ಲ ಲೆವೆಲ್ಡ್ ಬುಲೆವುಡ್ ಅಣ್ಣ ದಾಯ ಗೊತ್ತುಂಡೆ. ಇನಿ ಈ ಎಲೆಕ್ಟ್ರಾನಿಕ್ ಮೀಡಿಯಾ ಬಾರಿ ಟ್ರಾನ್ಸ್ಫಾರ್ಮೇಷನ್ ಸ್ಟೇಜಿಗೆ ಪೋನುಂಡು. ಕೋಡೆ ಮುಟ್ಟಿ ಎಂಜಿನ ನಡತೊಂದಿತ್ತುಂಡು ಅವು ಇನ್ನಿ ನಡಪೂಜಿ ಇನ್ನು ಎಂಚಿನ ನಡತೊಂದುಂಡು ಎಲ್ಲ ನಡಪುಂಡ ಹೆಜ್ಜೆ ಅನ್ಪನ ಐತ ಭರೋಸಾ ಇಜ್ಜಿ. ಈ ಟ್ರಾನ್ಸ್ಫಾರ್ಮೇಷನ್ ಈರ್ನೊಟ್ಟು ಈತ ಸುರೇಶ್ ಅಣ್ಣ ಬಾರಿ ಲಾಯ್ಕ್ ಪಾತಿರಿಯರು ಈತ ಎಡ್ಡೆ ಜನಕುಲು ನಿಕಲ್ನೊಟ್ಟು ಗುಲ್ಲೇರು ಕಾಲು ನಿಕಲ್ ಒಂಜಿ ಥಿಂಕಿಂಗ್ ಒಂಜಿ ಎಕ್ಸ್ಟ್ರಾ ಆರ್ಡಿನರಿ ಔಟ್ ಆಫ್ ದ ಬಾಕ್ಸ್ ಥಿಂಕಿಂಗ್ ಮಲ್ತದು. ಈ ಒಂಜಿ ಚಾನಲ್ನು ಬೇತೊಂಜಿ ಲೆವೆಲ್ ಪೋಡು ದಪ್ಪಡ ನಿಕಲ್ ಒಪ್ಪುರ ಟ್ಯಾಲೆಂಟ್ ಇನಿ ನವೀನ್ ಅಣ್ಣನ ಮಸ್ತ್ ಗೊತ್ತುಂಡೆಂಕ್ ಅಂಡ್ಲ ಇನಿ ಕಾಂಡೇಡ್ದಿಂಚೆ ಯಾರು ತೂಯೆ ಆರ್ನ ಭಾಷೆ ಆರೊಡಪ್ಪನ ನಾಲೆಜ್ ಯಾರಿಗೆ ಗೊತ್ತಿತ್ತಿನ ವಿಷಯ ಈತ ಪೂರ ತುನ ಈತ ಪೂರ ಒಪ್ಪುನಾಗ ಎಂಕ್ ದಾಲ ಡೌಟ್ ಇಜ್ಜಿ ನಿಕಲೊಂಜಿ ಕರೆಕ್ಟ್ ಜನಕಲ್ನ ಒಂಜಿ ಒಟ್ಟುಗಿತ್ತದು ಅಕಲೊಂಜಿ ಅಡ್ವೈಸ್ ಗೆತ್ತೊಂದು ಈ ಚಾನಲ್ ನಮ್ಮ ಕರ್ನಾಟಕಡತ್ತು ಭಾರತ ದೇಶೋಡು ತೋಜು ಬರ್ಪನ ಚಾನಲ್ ಆವಡನ್ ಒಂಜಿ ಆಸೆದೊಟ್ಟು ಎನ್ನ ಪಾತ್ರ ಮುಗಿತ್ತಂದಲ್ಲಿ ನಮಸ್ಕಾರ ಅಣ್ಣ. ಅಣ್ಣಗು ಸೊಲ್ಮಲು ನನ್ನ ಪಾತ್ರೆಗೆ ಒಂಜಿ ಪಾತ್ರ ಬಂದ್ರೆ ಬಯಕುವೆ. ನಮ್ಮ ಟಿ ವಿ ಮಲ್ಪನ ಚಿತ್ತಿನ ಕಾರ್ಯಕ್ರಮದ ಬಗ್ಗೆ ಒಂದು ವೇದಿಕೆ ನಡೆದುಬಲವಂತೆ ನಮ್ಮ ಟಿ ವಿ ಪ್ರತಿಭೆಲೇನು ಉಂಡು ಮಲ್ಪಾರೆ ಆಪುಜಿ ಅವು ಪ್ರತಿಭೆ ಬಂದ್ಪಿನೂ ಅಕಲಿಗೆ ಪರಮಾತ್ಮೆ ಕೊಡ್ತೀನಿ ಚಿತ್ತಿನ ಒಂಜಿ ವರ ಅವೇನು ಬುಲೆಪವನ ಚಿತ್ತಿನ ಕೆಲಸ ಅಕಲ ಪ್ರತಿಭೆನ ಲೋಕೋಕ್ಕೆಲ ಮುಟ್ಟವನ ಚಿತ್ತಿನ ಕೆಲಸ ನಮ್ಮ ಟಿ ವಿ ಮಲ್ತೊಂದು ಮಕ್ಕಳ ಮಾತ ಸಾಕಾರದ ಹತ್ರ ಪನ್ನಿನ ಪಾತೆರನ್ನು ಪನ್ನೊಂದು ಕೆ ಬೇಜಾರ್ನ ಮುಟ್ಟಿಗೆ ಎಕಡೆ ಲೆತ್ತೆ ದೈದಿದವರು ಬಲ್ಲೆ ವೇದಿಕೆಗೆ ನಮ್ಮ ತುಳು ರಂಗಭೂಮಿ ಅಂಚನೆ ತುಳು ಸಿನಿಮಾ ಲೋಕೋತಿನ ಚಿತ್ತಿನವರಿ ಶ್ರೇಷ್ಠ ನಿರ್ದೇಶಕರು ಒಂಜಿ ಹತ್ತು ಬಹುಶಃ 54 ಏನ ಕಲೆಯಿಂದ ಪನ್ಪ ಊರ ಉಂಡದಾದ ನಾರಡ ಅಂಚಿತ್ತಿನ ತೆಲಿಕೆದ ಬಳ್ಳಿ ಲಾಯನ್ ಡಾಕ್ಟರ್ ದೇವದಾಸ್ ಕಾಪಿ ಕಟ್ಟದ ಪೆರಿಕೆನ್ ನಮಸ್ಕಾರ ಮಾತೆರೆಗಳು ಎಲ್ಲರತ್ತ ವಿಶೇಷವಾದ ಇನಿ ಸುರೇಶ್ ಅಣ್ಣೆ ಬೈದಿನ ಒಂಜಿ ಆನೆ ಬಲ ಬೈದಿಲ್ಲ ಕಾತನ ನಮ್ಮ ಟಿ ವಿ ಸುರೇಶ್ ಅಣ್ಣೆ ಅಂಚಿನಿ ಆರ್ ಕೆ ಶೆಟ್ರ್ ಬೊಕ್ಕ ನಮ್ಮ ವಿಶೇಷವಾದ ಸುರೇಶ್ ಅಣ್ಣೆ ಒಂಜಿ ವಾಗ್ಮಿ ಪಂಡ ಯಾನು ಅರ್ನ ಭಾಷಣ ಓಲ್ ನಾಟಕ ಇತ್ತನಲ್ಲ ಓಲಿತ್ತನಲ್ಲ ಯಾನು ಹೊರವರ ವ್ಯಾಂಡೆ ಕುಲೋನ್ವೆ ಆಂಡ ಸುರೇಶ್ ಅಣ್ಣೆ ಪಾತ್ರೆನ ಮಾತ್ರ ಪತ್ತು ಇದ್ರು ಕುಲ್ವೆ ಯಾನು ದಯಪಣ್ಣ ಅಂಚಿನ ಒಂಜಿ ಅದ್ಭುತವಾಯಿನ ಒಂಜಿ ಪ್ರತಿಭೆ ಅಂಚಿನ ಒಂಜಿ ಅದ್ಭುತವಾಯಿನ ಒಂಜಿ ಶಬ್ದಲು ಬಹುಶಃ ಅಂದು ಒಂಜಿ ಸಾಂಸ್ಕೃತಿಕವಾದ ಒಂಜಿ ಇಲ್ಲಲ್ದು ಒಂಜಿ ಎಡ್ಡೆ ಇಲ್ಲಲ್ದು ಬೈದಿನ ಒಂಜಿ ಹುಡುಗನ ಯಶೋಗಾಥೆ ಅಂದು ಪನೊಲಿ ಅಂಚಿನ ಸುರೇಶ್ ಅಣ್ಣಿ ಇನ್ನು ನಮ್ಮ ಬಾರಿ ಪೆರ್ಮೆದ MLA ಆತೇರು ಊರ್ದ ಕಾಪುಡು 2 ಕೆಂಡಲ ಸುರೇಶ್ ಅಣ್ಣನ ಬಗ್ಗೆ ಒಂಜಿ ಬಾರಿ ಪೊರ್ಲಗಂಟದ ಪಾತೆರ ಬರ್ಪುಂಡು ಒಂದು ಜನಕ್ಕುಲ್ನ ಆಶೀರ್ವಾದ ಸುರೇಶ್ ಅಣ್ಣ ಬಲೆ ತೆಲಿಪಾಲೆ ತೀರ್ಪು ಕೊಡ್ತಾ ಮಾತೇರ್ಲ ಎಡ್ಡೆ ಮಲ್ದೇರು ಏರ್ಲ ಬೇಜಾರು ಮನ್ಪೆರ ಬಲ್ಲಿ ದಯಪಂಡ ಸೋಲು ಗೆಲುವು ಇತ್ತಿನ ಸೋಲು ಅದೇ ತೊಂದೊಡ್ಡು ನಮ್ಮ ಯಾನು ಎತ್ತೋ ಸರ್ತಿ ಸೋತದೆ ಸೋತದು ಯಾನು ಬಕ್ಕ ಗೆಂದಿನಿ ಸೋಲ್ದ ಪಿರ ಒಂಜಿ ಗೆಂದುನ ಅವು ಖಂಡಿತ ದೇವರನ ನಿಯಮ ಉಂಡು ಮಾತೆರ್ಲ ಎಡ್ಡೆ ಮಲ್ದೇರು ಮಾತೆರೆಗ್ಲ ಬಹುಮಾನ ಕೊರ್ರೆ ಆಬಜಿ ಸುರೇಶ್ ಅಣ್ಣ ಅಂಚಾದು ಸಮತೋಲನವಾದ ಏರು ಮೂಜಿ ಎಪಿಸೋಡು ಐನು ಮೂಜೆಲ್ಲ ಒಟ್ಟು ಮಲ್ತದು ಮಾರ್ಕ್ ಪಾಡ್ದ ಗೆಂದಿನ ಪೂರ ನಮ್ಮ ತುಳುನಾಡದ ಕಲಾವಿದರೆಂದು ಎನ್ನದು ಅಕ್ಲೇನು ಪ್ರೋತ್ಸಾಹ ಮಲ್ಪಗ ನಮ್ಮನೆ ಕಲಾವಿದರು ತುಳು ಕಲಾವಿದರನ್ನ ನೆತ್ತೇರು ಮಾತಿನಲ್ಲ ಒಂಜಿ ಅವು ಆ ತಂಡ ಈ ತಂಡ ಆ ತಂಡ ಊಲಜ್ಜಿ ನಮ್ಮ ಏಕ ತಂಡ ತುಳು ರಂಗಭೂಮಿ ಪಂಡ ಅವು ಒಂಜಿ ಇಲ್ಲಿಂದ ಎನ್ನದು ಎನ್ನೋಡು ಮಾತೆರ್ಲ ಯಾನು ಪ್ರತಿಯೊಂಜಿ ಕಲಾವಿದರೆಲ್ಲ ವಾ ತಂಡ ಅಂದು ಎನ್ನುಜಿ ಎನ್ನನೇ ತಂಡ ಅಂದು ಎನ್ನುವೆ ಯಾಪ್ಪಲ ಪ್ರತಿಯೊಂಜಿ ಕಲಾವಿದರೆಲ್ಲ ಯಾನು ಬಾರಿ ಮೋಕೆ ಮಲ್ಪೆ ಬಾರಿ ಪ್ರೀತಿ ಮಲ್ಪೆ ಮೂಲು ಪ್ರತಿಯೊರಿಲ್ಲ ಬಾರಿ ಶೋಕ್ ಮಲ್ದಿರ ಯಾನು ಏರ್ಲ ಎಡ್ಡೆ ಮಲ್ದು ಜೇರು ಪನ್ಪುಜೇರು ಪ್ರತಿ ಒರಿಲ ಅಕ್ಲನ ಅದ್ಭುತ ಅಭಿನಯನ ಕೊಡ್ತೀರು ಅಕ್ಲನ ಪ್ರತಿಭೆನು 100% ಕೊಡ್ತೇರು ಆಂಡ ಐಡ್ದಲ್ಲ ಕೆಲವು ಸರ್ತಿ ನಾವು ಬಹುಮಾನ ಕೊಟ್ಟಾಗ ಓ ಬೆಟರ್ ಏರು ಎಡ್ಡೆ ಮಲ್ದೇರು ಆ ಟೈಮಿಂಗ್ ಬೊಕ್ಕ ಐನು ಮಾತ ಸಮತೋಲನ ಮಲ್ತದು ಎಂಕಲ್ ಆಯ್ಕೆ ಮಲ್ದ ದಯ ಮಲ್ತದು ದಾಲ ಹೆಚ್ಚು ಕಮ್ಮಿ ಆದಿತ್ತನ ಮಾಪ್ ಮಲ್ಪ್ಲೆ ಯಾರು ನಿಕ್ಲ ಮಾಸ್ಟ್ರಂದು ಪನ್ಪಾರು ಪ್ರೀತಿಡು ಏನು ಮಾಪ್ ಮಲ್ಪ್ಲೆ ಎಂಕ್ಲೇನು ಪಂಡದು ನಮ್ಮ ಟಿ ವಿದ ಈ ಕಾರ್ಯಕ್ರಮ ನಿರಂತರವಾದ ಒಂಜಿ ಪರಪ್ಪುನ ಸುದೆತ್ತ ಲೆಕ್ಕ ಪೋಂದೆಪ್ಪಡು
ಅಂಚಿನ ಕಲಾವಿದರು ತಂಡೋಪತಂಡವಾದ ತುಳುನಾಡಿಗೆ ಬರೋಂದೆಪ್ಪಾಡು ತುಳು ರಂಗಭೂಮಿ ತುಳು ಸಿನಿಮಾ ಒಂಜಿ ಸಮೃದ್ಧವಾದ ಬೆಳೆಯೋಡು ಅವೇ ನಮ್ಮ ಆಸೆ ಪ್ರತಿ ವರೆಗ್ಲ ಸಿನಿಮಾಡು ಅವಕಾಶ ತಿಕ್ಕಾಡು ನಿರ್ದಾದ ಮಸ್ತ್ ಜನಕ್ಳಿಗೆ ಅವಕಾಶ ತಿಕ್ಕದಂದ್ರೆ ಎನ್ನ ಸಿನಿಮಾಡು ಎಲ್ಲ ಶೂಟಿಂಗ್ ಆವೊಂದುಂಡು ಖಂಡಿತವಾದಲ ಮೂಲ ತೂಯಿನ ಏನು ಕೆಲವರೇನು ಒಯ್ತದಂತೂ ಖಂಡಿತ ಕೊನಪೆ ನಿಖಲ ಆಶೀರ್ವಾದ ಒಪ್ಪಡು ಸೋಲ್ಮೇಲು ಎನ್ನ ಕಡೆ ಬಂತೆ ಪದ್ರಾಡಿಗೆ ಒಂದು ವಿಶೇಷ ಉಂಡು ಯಾಪಲ ಸುರುಟೆ ಪಂತೇನು ಪದ್ರಾಡು ವರ್ಷಗ್ರ ದೇವಸ್ಥಾನಡು ಬ್ರಹ್ಮಕಲಶ ಒಡಿಗೆ ವರ್ಷೋಡುಪುನು ಪದ್ರಾಡು ತಿಂಗಳು ರಾಶಿ ನಮ್ಮ ಜ್ಯೋತಿಷ ತುಂಡು ಅಲ್ಪಲ ಪದ್ರಾಡು ರಾಶಿ ಇಪ್ಪುನು ನಮ್ಮ ಈ ಒಂಜಿ ಬಲೆ ತೆಲಿಪಾಲಕ್ಕೆಲ್ಲ ಪದ್ರಾಡು ದಿಂಜಿ ಇದನ್ನು ಅಂಚಾತ್ರ ನನ್ನ ದುಂಬ ಒಂಜಿ ಹೊಸ ದೇಕಿಡು ಬರ್ಪಿನ ಅಗತ್ಯ ಉಂಡು ಎನ್ನೊಂದು ಮುಗಿಬಿನ ಚಿತ್ತಿನ ಪೊರ್ತು ವಿಶೇಷವಾದ ಮೂಜಿ ಜನ ಬಿನ್ನೆರ್ನಕುಲು ಅಂಚನೆ ತೀರ್ಪುಗೊರ್ನ ಈ ಮೂಜಿ ಸಾಧಕರ್ನ ಕಲಿಗೆ ನಮ್ಮಟ್ಟಿದ ಗುರ್ಕರ್ಲನ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ನೆಂಪುದ ಕಾಣಿಕೆ ಕೊಡದು ಮಾನದಿಗೆ ಮಲ್ಪಡೋದಕ್ಕೆ ನಂದಲ್ಲ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಾಪ ಬಲತಲಿ ಪಾಲೆ ಪದ್ರಾಡ್ನೆ ಎಸಲ್ದ ಬಲೆ ತೆಲಿಪಾಲೆದ ಮೂಜಿ ಸುತ್ತದ ಒಟ್ಟುಗು ತೀರ್ಪು ದೇತೊಂದು ಇನಾಮು ಒಂಜೇ ಇನಾಮು ಕೊರೊಂದಲ್ಲ 1 ಲಕ್ಷದ ಇನಾಮು ಕೊರೊಂದಲ್ಲ ತೀರ್ಪುಗಾರರು ಆ ತೀರ್ಪುನು ಕೊರ್ದಾತಂಡು ಅಂಚಾತ್ರ ಪೊರ್ತು ದೆಪ್ಪಂದೆ ಸೀದ ಪನ್ಪೆ ಅಕುಲೆ ಪಂಡೇರು ದಯಗಾತ್ರ ಆ ಪ್ರಶಸ್ತಿ ಕೊರ್ತ ಪನ್ಪಿನೇನ ಮಾನದಂಡೋಲೆನ ಪಂಡೇರು ಸುರುತ್ತ ಇನಾಮು ಬಲೆ ತೆಲಿಪಾಲೆ ಎಸಲ್ ಪದ್ರಾಡೆತ್ತ ಗೆಲ್ಮನ ತೂತಿನ ಚಿತ್ತಿನ ಕೂಟ 1 ಲಕ್ಷ ಗೆಂದು ದಿನ ಚಿತ್ತಿನ ಕೂಟ ಫ್ರೆಂಡ್ಸ್ ಮಂಗಳೂರು ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಾಪ ಬಲತಲಿ ಪಾಲೆ ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ ಒಟ್ರಾಸಿ ಮ್ಯಾನ್ ಎದುರೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತಲಿಪೋಡು ಪಂದೆ ಬಾರಿ ಆಸೆಡ್ ತರಿಯೇ ಆತನಾಗ ಬಲತಲಿ ಪಾಲೆ ತುಯರಿಯೇ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ತೆಲಿತದ ಕೂಲಿ ರಡ್ಡಿಯೇ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಸೊಲ್ಮೆಲು ಅಭಿನಂದನೆಲು ಫ್ರೆಂಡ್ಸ್ ಮಂಗಳೂರು ಅಂಚನೆ ಮಾತಕೋಟದ ಕಲೆಗಳ ಸೊಲ್ಮೆನ ಸಂದಾದೆ ಪದ್ರಾಡ್ನೆ ಎಸಲ್ದ ಬಲೆ ತೆಲಿಪಾಲೆನ ಮುಗಿತಲ್ಲ ಮಲ್ತೊಂದಿಲ್ಲ ಸೊಲ್ಮೆಲ್ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ಬೋರಲೆ